ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ, ಬಲೆ ತಲಿಪಾಲೆ ಪಾ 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 ಪಾ, ಬಲೆ ತಲಿಪಾಲೆ ಪಾ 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 ಪಾ. ಮೊದಲೊಂಜಿ ಪಾತೆರ ಉಂಡು. ರಾಜಗ ಆಯನ ಎರಮನೆಡ್ ಆಯನ ಆಸ್ಥಾನಡು ಮಾನದಿಕೆ ತಿಕ್ಕೊಂಡಿಗೆ ಮರ್ಯಾದೆ ತಿಕ್ಕೊಂಡಿಗೆ. ಆಂಡ ಒರಿ ಕಲಾವಿದಾಗ ಆಯನ ಊರು ಮಾತ್ರತ್ ಒವ್ವೇ ಊರುಗು ಪೋಂಡಲ ಓವೇ ದೇಶಕ್ಕೂ ಪೋಂಡ ಅಲ್ಪ ವಿಶೇಷವಾದ ಮಾನದೀಯ ತಿಕ್ಕೊಂಡಿಗೆ ಅವು ಕಲೆತ್ತ ಎಚ್ಚಲ್ಮೆ ದೇಪಂಡ ಕಲಾ ಅಪ್ಪೆ ಸರಸ್ವತಿ ಮಾತಿನ ಆತ್ ಸುಲಭಡು ಎದುಕೊನು ಜೋಲು ತರ್ಕೊಂಜೋಲು ಮಟ್ಟೆಳ್ಳು ಪಾಡ್ದು ಮಾನವ ಜೋಲು ಅಂಚಿತಿನ ವಿಶೇಷವಾದ ಅನುಗ್ರಹ ತಿಕ್ಕಿನಗಳು ಮಾತ್ರ ಮಲ್ಲ ಕಲಾವಿದರಾದ ಬುಲೆವರ ಸಾಧ್ಯ. ನನ್ನ ಕಲಾವಿದರು ಬುಲೆವುಡನ್ನ ಐಕೊಂಜಿ ಆಶ್ರಯ ಬೋಡು, ಐಕೊಂಜಿ ಅಂಗನ ಬೋಡು, ಐಕೊಂಜಿ ವೇದಿಕೆ ಬೋಡು. ಅಂಚಿತಿನ ಒಂಜಿ ದಿಟ್ಟಿಡು ಪತ್ತು ಕಾಲರ್ದು ದುಂಬು ನಮ್ಮ ಟಿ ಉಂಡು ಮಲ್ದಿನ ಚಿತ್ತನ ಲೇಸ್ ಬಲೆ ತೆಲಿಪಾಲೆ ಶಾಸ್ತಾವ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಅಂಗನೋಡು ಆರ್ನ ಸಾಲುಮು ಕೊಟ್ಟು ನಮ್ಮ ಟಿವಿ ಕಠಿಣ ಅಂಚಿತನ ಲೇಸು ಕಣ್ಣಿನಿ ಪತ್ತು ಕಾಲ ದಿಂಜಿದಿನ ಅಂಚಿತನ ಐಸರದ ಪೊರ್ತುರು ಪತ್ತನೆ ಎಸಳು ನಮ್ಮಲ್ಲ ಪತ್ತನೆ ಎಸಲುಗು ಮಾಮಲ್ಲ ಸಾಕಾರ ಕೊರೊಂದುಂಡು. ಪೂಣೆದ ಕಲಾ ಅಭಿಮಾನಿಗಳು ವಿಶೇಷವಾದ ಪೂಣೆದ ಬಂಟರ ಸಂಘದ ಮುತಾಲಿಕೆಡು ಪೂಣೆದ ಬೇತೆ ಬೇತೆ ಸಂಘ ಸಂಸ್ಥೆಗಳ ಒಟ್ಟು ಸೇರಿಗೇಡು ಅಂಚಿನ ಕಲಾ ಪೋಷಕರನ್ನ ಕಲಾ ಆರಾಧಕರನ್ನ ಬೆರಿತಾಂಗದ ಒಟ್ಟುಗುಂಡ ಒಂದು ಪುನಚಿತಿನ ನಮ್ಮ ಟಿವಿ ಅರ್ಪಣೆ ಮಲ್ಪಚಿತಿನ ರೋಹನ್ ಕಾರ್ಪೊರೇಷನ್ ಬಲಿ ತೆಲಿಪಲೆ ಕುಸಾಲ್ದ ಬಂತ ಎಸಲ್ ಪತ್ತೆತ ಈ ಎಸಲ್ಗೆ ನಿಕಲೇನು ಮಾತಾಡಲ್ಲ ಮೋಕೆದ ಓಡಾಡಿ ಎದುಕೊಂಡಲ್ಲಿ ಈ ಒಂಜಿ ಲೇಸಿಗೆ ಬಲದಿಂಜ ಅದರ್ Citadel developer Sun premium and sunflower oil ಅಂಚನೆ ಸಂತೋಷ್ ಟು ಸ್ಟಾರ್ ಎಸ್ ಭದ್ರಾವತಿ ಮರ್ಗಿಲ್ಲ ಸಾಕಾರ ಸುಮಾರು ಜನ ತಂಡ ಸಾಕಾರ ನೆನವರಿಕೆ ಮಲ್ತು ದಾಖಲೆಗಳ ಸೊಲ್ಮೇಲೆ ಮನೊಂದು ಇನ್ನಿತ ಪಂತನು ಸುಮಾರು ಚಿತ್ರ ಪೊರ್ತು ಪಂತಗು ಕಲಾವಿದರು ಬರ್ನಂಚಿತ್ತಿನ ಪೊರ್ತುಡು ಆ ಕಲೆ ಪನ್ನಗ ಐಟ ಪಂಥ ಪನ್ನಗ ಮಾತೆರ್ಲ ಗೆಂದರೆ ಸಾಧ್ಯ ಅಪ್ಪಜಿ ವಾಂಡ ಮಾತೆರ್ಲ ಉಡಲ್ ಗೆಂದರೆ ಸಾಧ್ಯ ಅಪ್ಪುಡು ಇನಾಮ್ ಗೆಂದೋಡು ನಾಂಡ ತೀರ್ಪುಗಾರರನ್ನ ಉಡಲ್ನು ವಿಶೇಷವಾದ ಗೆಂದೋಡು ಆಪುಡು. ಅಂಚಾದ ಕಲೆಕ್ ಒಯ್ಟಲ ತತ್ಮೋಸ ಆವಂದಿ ಲೆಕ್ಕ ಒಲ್ಪಲ ಕೊರತೆ ಆವಂದಿ ಲೆಕ್ಕ ಕುಂದೆಲು ಬರಂದಿ ಲೆಕ್ಕ ಸತ್ಯಗೂ ಸರಿಯಾದ ಧರ್ಮಗೂ ಸರಿಯಾದ ಆ ಕಲಾವಿದರ್ನ ಕಲೆತ ಚಾತುರ್ಪುನು ಲತ್ತದು ತುಂಕುದು ತೀರ್ಪುಗಾರ ನಮ್ಮ ತೀರ್ಪುಗಾರರನ್ನ ಪೀಠೋಡು ಓಲಗಾತಿರಿ. ಈ ನಮ್ಮ ತಾಲೂಕಿನ ವಹಿಸೋದಿನ ಚಿತ್ತಿನ ಪುಣೆ ಬಂಟರ ಸಂಘದ ಗುರುಕಾರ್ಲ ನೆಚ್ಚಿತನ ಸಂತೋಷ್ ರಂಜನೆ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ಚಿತ್ತನ ಎಚ್ಚಲ್ಮೆ ಬಿಡ್ದಾಲಿಂದ ತಂದಿನ ಚಿತ್ತಿನ ನಮ್ಮ ಟಿವಿದ ಗುರುಕಾರ್ಲ ಚಿತ್ತನ ಡಾಕ್ಟರ್ ಶಿವಶರಣ ಶೆಟ್ರು ರಡ್ಡು ಜನ ನಿಕಲ ಮಾತಿನ ಪರವಾದ ಮೋಕೆದ ಉಡಾಳಿ ಎದುಕೊಂಡಲೆ ಇತ್ತೆ ಕಲಕ ಜಪ್ಪರೆ ಉಲ್ಲೇರು ಕಲಾಶ್ರೀ ಬೆದ್ರ ಅಕಲ ಸಂಗತಿ ದಾದ ಅಂದ ಪಂಡ ಕಲಾಶ್ರೀ ಕುಡ್ಲದ ಅಕಲ್ನ ಸಂಗತಿ ದಾದ ಅಂದ ಪಂಡ ಒಂಜಿ ಕುಂಟು ಪೊಲ್ಲುನ ಐಟ್ಲ ವಿಶೇಷವಾದ ಪೊಣ್ಣುಲ್ಲ ಕುಂಟು ಪೊಲ್ಲುನ ಒರಿ ಟೈಲರ್ ಆಯ್ ಮಲ್ಪನ ಚಿತ್ತಿನ ಅತ್ರಾಣೋಲ್ ದಾದ ಅవి ನಾಡು ಪತ್ತರೆ ಬೇತಕುಲ್ ಗೊಬ್ಬಿನ ಚಿತ್ತಿನ ಅವಂಜಿ ಕೂಟದಾದ ಗೊಬ್ಬುದಾದ ಪನ್ಪಿನ ನಿಕಲ ದುಮ್ಮದಿ ಕಡೆ ತಿರಿಪಾರೆ ಬರವಲ್ಲೇರು ಕಲಾಶ್ರೀ ಕುಡ್ಲ ಎದುಕೊಲ್ಲೆ ಮಲ್ಲ ತಾಟಿದ ಒಟ್ಟು. ಹೆಚ್ಚಿನ ಈ ಲೆತ್ತೊಂದು ಬತ್ತ ಮಾರ ದಾದ. ಅತ್ ಯಾನ್ ಒಂದೇ ಲೊಕೇಶನ್ ದೂಪಿನ್ಯಾ. ದೈ ದೈ. ಒಂದೇ ನಮ್ಮ ಎಟ್ಟೆ ಶಾಪ್ ಉಬೈದೆ ಗೊತ್ತಂಡ, ಒಂದು ಟೈಲರ್ ಶಾಪ್ ಗೊತ್ತಂಡ, ವಿಷಯ ದಾದ ಅತ್ತಂಗ್ ಗೊತ್ತುಂಡ, ಮೂಲರಿಯ ಬಜ್ಜಿ ಅರ್ಬುದೊರಿ ಟೈಲರ್ ಉಲ್ಲೆಯ. ಐಕಿತ ದಾನೆ. I ಒಟ್ರಾಸು ಒಂಜಿ ಪೊಣ್ಣ ಮರ್ಲೆಯ. ಅಂದ್ ಪನ್ಪುಣಕ್ಕೆ ಅಂದ ಯಾಲ ಮುತ್ತ ಒಂಜಿ ಟೈಲರ್ ಜನ ಸರಿಜಿ ಹೆಂಗ್ ಹೆಂಗ್ ಅಂದ ಜನ ಸರಿ ಜನ ಆತು. ವಿಷಯ ದಾದ ಗೊತ್ತುಂಡ, ಆಯ್ ಮುರ ನಿನ್ನ ಲವ್ವರ್ ಲೆತ ಮತ್ತೆಯ ಆಯ್ ಮತ್ತೆ ಹೊಸಾಚಿ ಟಚ್ ಮಲ್ತು ಮತ್ತ ಅಲತ್ ದಿಪ್ಪುನ್ಯ. ಹಾ ಒಂತೆ ಅರ್ಬುದ. ಅರ್ಬುದ. ಹಾ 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 ಹಾ. ಆಯನ ಅರ್ಬುನ್ ಎಂಚಾಲ ಉಂತಾವಡು ಅಂತ ದಾದಾನ ಪ್ಲಾನ್ ಮಲ್ಪುಡ್ಯಾ. ಇತ್ತ ಆಯನ ಅರ್ಬುನು ಉಂತವಡು ಐತ ಒಂಚೂರು ಪೊಣ್ಣು ಮರಲು ಜಾಸ್ತಿ ಉಂಡು. ಪೊಣ್ಣು ಮರ್ಲು ಜಾಸ್ತಿ ಉಂಡು. ಆ ಒಂಜಿ ನಿಮಿಷ ಉಂಟು. ದಾದಾ. ಎನ್ನೋರಿ ಫ್ರೆಂಡ್ ಉಳ್ಳಿ. ಆಯ್ ನಾಟಕ ಲೇಡಿ ಪೂರ ಪಾಡು ಗೊತ್ತಾನ. ಅಂದ. ತಾಯನ ಈತ ನಾಟಕ ಮಿನಿಚ್ಚಿ ನನ್ನ ಸೀದೆಡೆ ತರ್ಪಾಗ ತರ್ಪಾಗ. ಪೊಣ್ಣೆಸ ಪಾಡ್ಪದ ಮೇನ ಮಂಜ ಮಲ್ತದು. ಅವು. ನನ್ನ ಅಂಬಿ ಉಂಡತ್ತ ಓಲ್ಲ ಪೊಣ್ಣು ತೀರ ಪೋರವಲ್ಲಿ ಇನ್ನ ಪೊಣ್ಣುಲ ಮೇಲ್ ಮುಟ್ಟುದು ಒಂದು ಅಲಚ ದೆಪ್ಪರವಲ್ಲಿ. ದೆಪ್ಪರವಲ್ಲಿ. ಅಂಚ ಮಲ್ತು ಪಾಡು ಒಂಜಿ ನಿಮಿಷ. ವಿಷಯ ಮಾತಾಡು, ವಿಷಯ ಮಾತಾಡು. ವಿಷಯ ಪಂಕ ಒಂಜಿ ನಿಮಿಷ. ಹಲೋ ಹೇ ಓಲ ಮೋಣ ಅಂದ ಇಂದು ನಾಟಕ ಉಂಡವೆ. ಓ ನಾಟಕ ಇಜ್ಜಾ ಭಾರಿ ಅಡ್ಡ ಅಂಡು ಒಂದು ಎಂಜ ಗೊತ್ತುಂಡ ನಮ್ಮ ಬೇರೆ ಈ ಮೂಲು ಟೈಲರ್ನ ಅಂಗಡಿ ಗೊತ್ತುಂಡ ನಮ್ಮ ಅಂದ ಅಂದ ನಾ ವೆಂಕಪ್ಪನ ಅಂಗಡಿ ಬರೀ ಅಂದ ಅಂದ ಅದೇ ಸೀದಾ ಬಲಾವ ದಾಲಜ್ಜಿ ನೈ ಪೊನ್ಯಾಸ ಪಾಡೋದು ಬತ್ತನ ಅಂದ I tailor ಅತ್ತ ಜನ ಸರಿಜ್ಜೆಗೆ ಮೇ ಇತ್ತರ ಪೊನ್ನುಲ ಮೇಲ್ ಊರ ಒಂದು ಬೂರೊಂದು ಪೆರ್ಚಿ ಕಾಟುನಿಗೆ ಮಾರ ಅಳತಿದೆ ಪುನಃ ಪುರ ಮೇಲ್ ಮುಟ್ಟಿದ ಅಳತಿದೆ ಪುನಿಗೆ ಎಂಚ ಅಂದ ಅಂದ ಅಂದು ಈ ಖಾಲಿ ಮಂಗೆ ಮಾಡ್ತಾನೆ ಸಂಬಳ ಉಂಟು ಸಂಬಳ ಉಂಟು ಸಂಬಳ ಉಂಟು ಅವ ಕಾಸು ಕಾಸು ಕೊರ್ಕ ಏತು ಕೊರ್ಪ. ರಡ್ಡು ಸಾರ ಕೊರ್ಪಾಯನ್. ಏತು? ರಡ್ಡು ಸಾರ. ಒಂಜಾರೆ ಕೊರ್ಪೇರಿಗೆ. ಬೊಕ ಐನದು. ಐನು ದೆಂಕ್ ಒಂಜಾರೆ ಒಂಜಾರೆ ಕೊರ್ಪೇರಿಗೆ ಅಂದ ಅಂದು ಚಾ ತಿಂಡಿ ಚಾ. ಚಾ ಉಂಡು, ಚಟ್ಟ ಮಡೆಲ್ಲ ಉಂಡು ಚಟ್ಟ ಮಡೆ. ಹಾ ಐಟೆ ಸುಧಾರಿ ಅತ್ತ ಅವು ಚಾ ಉಂಡಿಗೆ ಚಟ್ಟ ಮಡೆ ಮುಗಿನಿಗೆ. ಆ ಮಲ್ಲೆತ್ತು. ಅಂತ ಬಲ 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 ಅವ ತಡಿ ಮಲ್ದೀಪ ಈ ಖಾಲಿ ಆಕ್ಟಿಂಗ್ ಮಾಡ್ತಾನೆ ನಿನ್ನ ಸಂಬಳ ಒಂಜಾರೆ ಸಾಲ ಒಂಜಾರೆ ಹಾ, ಓ ಒಂಜಾರೆ. ಹಾ ಒಂಜಿ ಒಂಜಿ ಇರ್ನ ಮುಟ್ಟ ಕೊರಲಿ ಅವ ಬಲೈ ಎನ್ನ ಪತ್ತಿನ ಖರ್ಚಿನ ಖರ್ಚ. ಬರ್ಪೆಗೆನಾ? ಬರ್ಪೆಗೆ ಆಯ್ ಮಲ್ಪೆಗೆ ಟೈಲರ್ ಉಳ್ಳಿ. ಟೈಲರ್ ಲೆಪ್ಪ. ಲೆಪ್ಪು ಟೈಲರ್ ಲೆಪ್ಪು. ಟೈಲರ್ ಲೇ? ಟೈಲರ್ ಲೆಪ್ಪು. ಟೈಲರ್. Tailor ಇದ್ದಾನೆ ಈರ್ ಮುರಾನಿ ಕುಂಟು ಬಲ್ಲದ ಕೊಡ್ದು ಒಂಜರ ವಾರ ಒಂಜಿ ವಾರ ಐನತ್ರಿ ಇಲ್ಲ ಪ್ಯಾಂಟ್ ಆತ ಅಂದ ಅವ ಆತಿಜಿನಲ್ಲ ಮೊರಂಪು ಮುಟ್ಟ ಫುಲ್ದೆ ನನ್ನಂತೆ ಬಾಕಿ ಉಂಡು. ಓ ಎಲ್ಲಂಜಿರ್ನ ಮದ್ವೆ ಉಂಡ ಮದ್ವೆ ಪ್ಯಾಂಟ್ ತಿಕ್ಕಂದಿ ಇರೋದಂಗ ನಂಬ್ಲೆ ಇದು ಚಡ್ಡಿ ಮಾಡೋದು ಬೋಲೆ ಚಡ್ಡಿ ಮಾಡೋದು ಬೋಲೆ. ಇದು ಒಂದು ಒಂದು ನಿಮಿಷ ಒಂದು ನಿಮಿಷ ನೇ ಒಂಜಿ ಬಾಯಮ್ಮನ ಫೋನ್ ಬರೋದು ನೀರು ಬಕಾಂಬ್ಲೆ ಬಕಾಂಬ್ಲೆ ಬಾಯಮ್ಮನ ಬಾತು ಅಬತಾರ ಕಟ್ಟುದು ನಿಜದಲ್ಲ. ಹಲೋ, ಬಾಯಮ್ಮ ದಾದೆ ಅಣ್ಣ ನೀರ್ನ ಲಂಗ ಯಾನೆ ಬಲ್ದಿಂದ ಓ ಜಾರುಂಡಿ ಅಲ್ಲ ಪಂಡಿ ಐಕ್ ಒಂಜಿ ಬಲ್ಲು ಬಾಡ್ಲೆ ನಿನ್ನೆ ಸಾವು ಬಂದಿನ ಆವ ದೀಪ ದೀಪ. ಇತ್ತೆ ಆರ ಪೊಳ್ಳು ಆತಜಾ? ಬೊಲ್ಲ. ಬಾಯಮ್ಮನ. ಬಾಯಮ್ಮನ ಬೋಲ್ದು ಆತನ. ಒಂದು ನಮಸ್ಕಾರ, ಎಂಗ್ಲ ಏರ್ನು ಗೊತ್ತಾನೆ? ಏರು? ಮುರಣ್ಣಂಜಿ ಲವರ್ಸ್ ಬರ್ತದೆ, ಕಪಲ್ಸ್. ಅಣ್ಣ ನಾಲ್ಕು ಬೈದಲ್ಲ. ಹಾಲ್ ಬೈತಲ್ಲ ಓಡಿ ಅರ್ಪುಣಿ ಬೈತೇನೆ ಯಾವ್ದಾ? ಅವು ಎಂಕುಲು ಕುಂಟು ಕೊಡ್ತಿತ್ತಾತಿ. ಇರ್ನ ಹಂಗೆ ಆತನ ರೆಡಿ ಉಂಟು. ಅರೆ ಆತನೆ. ಏನ್ ತೂತೊಳ್ಳಿ? ಭಾಷೆ ಬೋಲ್ ಟ್ರೈ ಮಲ್ತು ಬಲೆ. ಟ್ರೈ ಮಲ್ತು ಬರ್ಪೇನು. ಅತ್ತಿ ಬೊಂಬಾಟ ಆತನ ಅಂಜಿ ಟ್ರೈಲರ್. ಅತ್ತಿ ಎಂಚಿನ ಈರೊಂಜಿ ಭಯಂಕರ ಟೈಲರ್ ಗೆ ತಬಾರೆ. ಯಾವ? ಆಂಡ ಇಂತ ಅರ್ಪುಗೆ. ಈರು ಇತ್ತ ಆನ ಶರ್ಟ್ ತೂದುಂಡತಿ. ಈರು ಕುಡೊಂದು ಎತ್ತೊನ್ನೋರು. ಓ ಶರ್ಟ್. ಹಾ ಅಂಚೆ ಬಲ್ದಾನ್. ಅಂಚಿನ ಟೈಲರ್ ಈರು. ಭಯಂಕರ. ಅಲ್ಲ ಮಾರೆ, ಎಂಕ ಸುದ್ದಿ ದಿಕ್ಕ ಈರಂತ ಪೊನ್ನುಲ ಬರೆ ಪೆಚ್ಚಿ ಕಟ್ಟುವರೆಗೆ ಅದು ಪನ್ಪುನ ಕೇಂದ್ರ ನಿಜ ನಿಜ. ಏರು? ಈರು. ಅವು ಪೂರ ಅಪಪ್ರಚಾರಿ. ಅಂದ? ನಾನು ಅಂಚ ಬರಿಜ್ಜಪ್ಪ ಅದೇ. ಅಂದ? ಹಾ ಅಂಚ ಬರಿಜ್ಜಾನ್. ಇದಲ್ಲ ದೇವರಾಜ. ಯಾನ್ ದೇವ್ ದೇವೆರ್ಲ ಕಾಂತಿಂದರ ಮನೆ. ಈರು ಈರು. ಯಾನೆ? ಅತ್ತೆ ಎಂಕ ಒಂಚೂರು ವಿಷಯ ಬರ್ತುಂಡು ಅಂಚ ಎಂಕುಲು ಕೇನ್ನಿ ಅತ್ತೆ ಈ ಅಂಚೆ ಇದ್ದರೆ ನಾನು ಪಂಡೆ ಆಡ ಪಣ್ಣಗ ಈರು ಅಂಚೆ ಒಪ್ಪ ನಾನು ಪಂಡೆ ಆಂಡಲ ಬಕ ಪಂಡ್ರೆ ಅಪ್ಪ ಜಾತಿ. ಅಂದಪ್ಪ ಅಣ್ಣ ಶರ್ಟ್ ತುಲೆ ಎಂಚಂದು. ಅಂದ ಅತ್ತೆ ಸರಿ ಪೊಳ್ಳುದಾರ ಮಾರ. ಬಾರ್ಲಾಗ. ಪಾಪ ಬಾರಿ ಆಸೆಡ್ ಬೈತೀನಿ ಮಾರ ಒಂದು ಶರ್ಟ್ ಪಾಡೊಂದು ಬಾರ್ಲಾಗ ಒಲ್ಲ ಇರು ತೂಲೆ ಇರೇಗುನತೆ. ಒಂದು ನಿಮಿಷ ಒಂದು ನಿಮಿಷ ಅವು ಸಡೆಗೆ ಡೈರೆಕ್ಟ್ರೆ ಡೈರೆಕ್ಟರ್ ಅವು ಎಂಚಿನ ಬೊಲ್ಲುದಿನಿ. ಅವು ಯಾನ್ ಬಾಯಮ್ಮ ಗಂದು ಪೊಲ್ದಿ. ಅವು ತತ್ತು ನಾನು. ಹಾ ಹಾ. ಹೆಚ್ಚಿನ ಅಂಶ ಬಾಯಮ್ಮ ಅಲ್ಲ ಮೆರ್ನ ಅಂಗಿ ಪಾಡೊಂದು ಓದ್ತೀರ. ಮಾರ್ಲೆ ಲೆಕ್ಕ ಪಾಪಯ ಏತು ಬಂಗೋಡು ಪಾಲ ಸೆಲೆಕ್ಷನ್ ಅಂಗಿ ಗೊತ್ತಿಲ್ಲ. ಬಾವಲಿಗೆ ಅಂಗಿ ಮಾಡ್ಲಿಕ್ಕೆ ಆಗ್ತಿಲ್ಲ. ನೀ ಎಂಚಿನ ಯಬ್ಬಾ ತುಕ ಸ ಬೊಕ್ಕ ಈರನ್ ಏರಿಯಾ ಟೈಲರ್ ಅಂತ ಬಂತೀನಿ. ಅತ್ತ ಎನ್ನ ವೆರೈಟಿ ಬರೋದು ವೆರೈಟಿ ಬರೋದು. ವೆರೈಟಿ ಸಾವು ಪಾಪ ಈ ನಮ್ನೆ ಬೋಲಿದೆ ಕರ್ಮದ ವೆರೈಟಿ ಇರು ಐಕ್ಯ ಕಲ್ಪ ಇರೋದು. ಆಯ್ತಾಯ್ತು, ಅಂಚ ಈರು ಶೋಕ ಮಾತ ಪೊಳ್ಳುವರ್ಗೆ ಅತಿ. ಅಂಚ ಎನ್ನ ಲವರ್ ಅತಿ ಆ ನನ್ನ ಫ್ರೆಂಡ್ ಲ ಬರ್ಪೆ ಅಂತೊಲಿ ಇಡಿ. ಇಡಿ. ಅಂದ. ಅಂದ್ ಅಲೆಗಳು ನಾಡೊಂದುಲ್ಲೇರು. ಓ. ಅಲೆಗಳು ನಾಡೊಂದುಲ್ಲೇರು. ವಾ ರಾಕೆ. ರವ ಕೆತ್ತು ಆನು ನಾಡೊಂದುಲ್ಲೇರು. ಪೋದು ಪೋದು. ಪೊದು ನಾಡೊಂದುಲ್ಲೇರ. ಅಂದ್. ಎಂಕಲ ನಾಡೊಂದುಲ್ಲೇರಿ. ಎಂಜಿನ ಮುಂಡು ಬೊಕ್ಕ ಪೊದು ನಾಡೊಂದುಲ್ಲೇರ ಎಂಕಲ ಪೊದು ನಾಡೊಂದುಲ್ಲೇರ. ಇರಾಗ ಇರಾಗ ಪೋದು ನಾಡೋಡೆ ತಾ. ಅಲ್ಲ, ಅಲ್ಲ, ಅಲ್ಲ. ಈರು ಪೊಳ್ಳುದಿನ ತೂಂಡ ಇರಾಗ ಪೋದು ನಾಡೋಡೆ. ಸಾಲ ಬಣ್ಣರ. ಇತ್ತೆ ಜಾಂಡೆ ಬಂಟಂಗ್ ಮರ್ಲ. ಅಂಚ ಅಲ್ಲಿರ ಬರ್ಪೆ ಅಂತೋಳು ಬರ್ಪೆ. ಒಂಜಿ ಎಲ್ಲ ಒಂಜಿ ಸಂಗದ ನಮ್ಗನ ಅಲೆಗಲ ಎಂಕಲ ಪಾತ್ರ ಕತೆ ಮಲ್ಪಗನ. ಪಾತ್ರೆಗತ್ತೆ ಮಲ್ಪುಗ ಮಲ್ಪುಗ. ಮಲ್ಪುಗತ್ತ. ಮಲ್ಪುಗ. ಅಲ್ಲಿಗೆ ಪಾತ್ರಗತ್ತ ನಿಕ್ಕದ. ಒಂದು ಏನಪ್ಪ ಒಂಚೂರು ಮೇಕಪ್ ಮಾಡ್ತಂದು ಬರ್ತೆ ಮೇಕಪ್ ಮಾಡ್ತಂದು ಬರ್ತೆ. ಈ ಮಂಗ ಮುಸುರು ಮಗ ಮಾರೆ ತುಲ ತುಲ ಏತ ಅರ್ಪುಂಡು ನಿಜನ ಲೈ ಪಂಡ ಸರಿ ಮೇ. ಏ, ಪಂಡಿಜನ. ಭಾರಿ ಅರ್ಪುಂಡು ಇಂಚಿನ ನಿಕ್ಕ ಇಂಚಿನ ಹೊಲ್ಲಾವೆನೆ ಅದು ಎಂಚಿನ ಸಿ ಎಂಕ ನಿನಂತುನಗೆ ಎಂಕ ಅಸಹ್ಯ ಆಪುಂಡು ಮಾರೆ ಇದು ಆಯ್ತಾ ಮೋನೆ ಬಂದಾಗ ಆಯ್ತಾ ಮತ್ತೆ ಕರೆಕ್ಟ್ ಸೆಟ್ ಮಾಡಿ ಜೀವನ ಗೊತ್ತದ. ಈ ನಾಟಕದ ಬಂತತ್ತ? ಮೋನೆ ಬತ್ತಿ ಮೋನೆ ಬತ್ತಿ. ಬತ್ತೇನ? ಕರೆಕ್ಟ್ ಟೈಮ್ ಬರ್ಪೆ. ಬತ್ತೆ, ಬತ್ತೆ. ಗೊತ್ತಾ. ಸದಾ ದೇವಾ ಈ ಮರ್ಲಾಗಿ ಏರು ಪೊಣ್ಣೆ ಸ ಪಾಟ್ ಪಾದಿನಿ ಸಿ. ಆಡ ಪಂತತೆ ಅದೇ ಓ. ಶಂಕ ಸತ್ಯ ರೂಪಾಯಿ ನೂರ ಜಕ್ಕ ಮದಿನಿ ಆಸೆ ಮಾಡ್ಲಿಕ್ಕೆ ಆತನ ಮಾರ ತುಲೆ ತುಲೆ ಒಂದೇ ಕಡೆ ಅದೇ ಮಜಾ ಅಂತಾರೆ ವ್ಯತ್ಯಾಸ ಮಾರ. ಆ ಏಸ ಕಟ್ಟೊಂದು ವೈದಿಂದ ಅದಲ್ಲ ಗೊತ್ತಾಪುಂಡಿ ಅವು. ಓ ನಾ ನೈ ನಾ ಓ ಈ ನೀ ಪೊಣ್ಣು ಮಂಡಡುಪ್ಪಾಡು ಒಂಜಾರು ಸಾವಿರ ಹೋಗೈತಿ ಯಾವ್ಯ? ನಾ ಒಂಜಾರು ಸಾವಿರ ಒಂಜಿರ್ನುತ್ತೈವಾ. ಇರ್ನತೇವ. ಹಾ. ಮರ್ಲೆಲ್ಲಕ್ಕ. ಹಾ. ಮೂಲ್ ತುಲಗೆ. ಅಲ್ಲ. ಆಯ್ ಕೊಂಚ ಸ್ಟೌಟ ಪಿನ್ ಪಾಡೊಂದರ ರೈಜ. ಸ್ಟೌಟ ಪಿಂಡೆ ಕಜಲ್ ದೆಪ್ಪೇರ್ನಾ. ಈ ಒರಾನೆ ಫೋನ್ ಮಾಡ್ತದ ಪೊಣ್ಣೆಸ ಪಾಡ್ನ ಇಂಕ ಲಂಗ ತಿಕ್ಕೊಂಡ. ದಾದಾ ದಾ. ಅವಳು ಏರ್ ನಾನು ಆಚೆ ತಿತ್ತೇರು ಕಣ್ತಿಂದ ಆಳು ಏನ ಏನಾರು ಸಪುರ. ತೂಲ ಯಾನ್ ಪನ್ಪುಣ ಯಾನ್ ಐಕತ ಆರ್ಟಿಸ್ಟ್ ನೀತು ಪುಗಾರ್ನು the ಮೋನ ಇತ್ತ ಆಯ್ ನಾನು ಸಯ್ಯಾರ್ the pin ತಿತ್ತು ಮಾಡಿ ಪೊഞ്ഞ ಪುರ ತೂಪೇರ್ ಮಾತ. ಎಂಕ ಅರ್ಧ ಅಂಟೆ ಆಪ್ತಿ ನಿಕುಲು ಎಂಚ ಪಾಡುವಾರು ಮಾರ. ಪೂರ ಪನ್ಪೆ ಅಂಚ ಪಂಡದು ಪಾರೊಂದು ಕುಲ್ಲರೆ ಅಪ್ಪನ ಮಾರೆ ಓ ಪೂನಾಡು ವೆಲ್ಡಿಂಗ್ ಶಾಪ್ ಉಂಡ ಪೂನದ welding shop weld ಮಲ್ತ ಕುಳ್ಳ ರಾತ್ರಿ ಏನ್ ಮಂಟೆ ಅವು ಎತ್ತನಾಗ ಮಾರಿ ಅತ್ತೆ ದಾಲ ಅಬತರ ಕಟ್ಟರಿಜ್ಜದ ದಾಲ ಅಬತರ ಕಟ್ಟರೆ ಜೊಂಜೂರು ಪೆಚ್ಚಿ ಕಟ್ಟರೆ ಉಂಡು ದಾಪಂಡ ಪಿನ್ನು ಕರ್ಲದಲ್ಲ ಪೋಂಡ ಲಂಗ ಕೆಂಪು ಅಬುಕ ನಾನು ಫಸ್ಟ್ ಟೈಮ್ ತಿನ್ನಿ ಕರ್ಲು ಮೂಲು ಬೈದಿನ ಇಂದ ಯಾನು ಪೊನ್ನೇಸ ಪಾಡ್ನ ಬುರ್ತೆ ಈ ಒಂಜಿ ದಾದನ ಫಂಡ ಅಂದ್ ಯಾನ್ ಪಾಡೊಂದು ಬತ್ತೀನಿ ಬೊಕ ಎಂಕ್ ಅರ್ಜೆಂಟ್ ಉಂದು ಅಂದು ಎಂಕ್ ಉಲಾಯಿ ದಾದನ ದವ ಒಂದುಂದ್ಯಾ ದಾದ ತೂಪೆಯ ನೆತ್ತ ಉಲಾಯಿ ಕುಟೊಂಜಿಯ ಅಲ್ಲ ಪೂರ ಪನ್ಪೆ ಅವಿನ್ ರಡ್ ರಡ್ ಒಂಜಿ ಪಾಂತೆ ಉಲಾಯಿ ಪೋತುಂಡು ಅವು ಕೇನ್ನಿ ಬಿಗ್ ಬಾಸ್ ದವು ಇಲ್ಲದೊಲಾಯಿ ಪೋಯಿಲ್ಲ ಅವು ಬಿಗ್ ಬಾಸ್ the ಪಾಂತೆಗ್ಲ ಮಾರ್ಲತ್ತ ನೇರಾಲೆ ಬಿಗ್ ಬಾಸ್ ಅಂತ ಬಂದ್ವಾರ ಒಂದು ಬಿಗ್ ಬಾಸ್ ಒಂದು ಸ್ಮಾಲ್ ಬಾಕ್ಸ್ ಈ ಲಿಪ್ಸ್ಟಿಕ್ ಬಾರ್ದು ಏತ್ ಬಂಗ ಅಪ್ಪ ಗೊತ್ತುಂಡ ನಿಕ್ ನಾನು ಧರ್ಮ ಕಾಸು ಕೊರ್ಪುಜ ಅಂದ್ ಲಿಪ್ಸ್ಟಿಕ್ ಬಂದ ಒಂಜಿ ಸರಿಗಟ್ಟು ಪೊಪ್ಪ ಪಂಡ್ರೆ ಅಪ್ಪನ ಎಂಚ ಪೊಪ್ಪ ಪಂಡ ರಪ್ಪ ಪತ್ತು ನಾವು ಆಯ್ತು ಅಪ್ಪ ಬನ್ನಿ ಯಾನ್ ಯಾನ್ ಸತ್ಯ ಯಾನ್ ಒಂಜಿ ಎಂದು ಆಪಲ್ ತಿಂದಿನಿ ಆಪಲ್ ಪಿದೆ ಮಾತ್ರ ಕೆಂಪತ ತಿನ್ನಾಗ ಉಲ ಇಡ್ಲ ಕೆಂಪಾತ ಆಯ್ತು ಈ ಪೊಪ್ಪ ಬಂದೆ ಬೋಚ ಅಯ್ಯ ಬನ್ನಿ ಅಯ್ಯ ನಾ ಸಾವಣಿನ ಮರ್ಲೆಲ್ಲಕ ನಾ ಉಬುಡು ಇದ ಕಾಲೇಜ್ ತೈಲ ಅಂದ್ರೆ ಪೊನ್ನೆ ಮಲ್ತನೆ ಅವು ಯಾತಿ ಇತ್ತ ವಿಷಯ ದಾದ ಇತ್ತ ಕಾಲಿ ಆಯೆ ಪೊನ್ನ ಮರಲಿ ಪೊನ್ನ ಮರಲಿ ಆ ಪೊನ್ನ ಮರಲಿ ಯಾನ್ ಇತ್ತ ಪೊನ್ನೆ ಸವಾರ್ದು ದೆಪ್ಪುಡು ಆತ ಗೊತ್ತೇರ್ ಬಲ್ಲಿ ಆತ ದಾಲ ಈತ ಒಂಜಿ ಚೂರು ದಾಲ ದಾಲ ಪೊಡಿಚಿ ಈ ಲೆಪ್ಪು ನಿಕ್ ಪೇಮೆಂಟ್ ಜಾಸ್ತಿ ಮಲ್ಪ ಇಂಜ ಪಡ್ದ ನಾನು ತಿರ್ತು ಪಾಡ್ರೆ ಸಾಮ್ಯ ತಿರ್ತು ಪಾಡ್ರೆ ಬನ್ನೋ ಇಂದ ಬಲೆ ಎಂಚಿನ ಲಂಗ ಒಂಜಿ ಪಾಪ ತಕ್ಕನ ಡಿನ್ನರ್ ಸುದರ್ಪು ನೆಟ್ ಟ್ವೆಂಡಲ್ ವಾರ್ದು ಓ ಮಾರಿ ಆನಮ್ನೆ ದೆರ್ಪುನಾಗ ಲಂಗ ತಿರೆಂಚನ ಹತ್ತು ನಿನ್ನ 15 ರೂಪಾಯಿ ಚಟ್ಟಿ ತೋಜು ನೋವು ತಿರ್ತು ಮಲ್ಪಿಯ ಸಂತೆ ಉಂಟುಂದ ಬಾ ರಾತ್ರಿ ಕೆಟ್ಟವೇ ನಂದು ಮಾರ ಟೈಲರ್ ಬಣ್ಣ ಬೇಗ ತಿಕ್ಕರೆ ಬನ್ನಿ. ಟೈಲರ್ ಬತ್ತಿನ ತೂಲಾಗೆ ಬತ್ತೆ ಬತ್ತೆ ಬರ್ಚಿ ಟೈಲರ್ ಬತ್ತೀರ್ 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 ಬತ್ತೆ ಓಲೆ ಓಲೆ ఆయన పదెప్పు ದಿಂಡ ದಾದವು ಮಾರ್ಲಾರ್ಲೆಕ ನಾ ಕುಶಾಲ್ ಮಾತಾರಲ್ಲ ಕುಶಾಲ್ ಬನ್ನಿ ನೀನೇನು ಏರಿ నేను ಏರು ಪೊನ್ನೆ ಸ ಪಾಡು ಅಂತೀನಿ ಪಾಡು ಅಂತೀನಿ ಈ ಆತ ಮರ್ಲ ನಾನು ಅವಳಂದು ಯಾನೆ ಬಂತೀನಿ ಅವು ಯಾನ್ ಪಂಡ ಖುಷಿ ಒಂಜಿ ಎಕ್ಸ್ಪ್ರೆಷನ್ ಎಂಚಿನ ಕರ್ಮದ ಖುಷಿ ಮಾರ ಎಮ್ಮೆ ಟೈಲರ್ ನದ್ರು ಮಲ್ತೆ ಟೈಲರ್ ಎಂಚವು ಜಮ್ಮವು ಮಾರ ಅವರ ಇತ್ತ ಪಾಡ್ನಾಡ ಖಾಲಿ ಪೊಡು ಪೊನ್ನೆ ಸದಕ ಮಲ್ಪು ಮಾರ ಅಂದ್ರೆ ನಿನ್ನ ಪೇಮೆಂಟ್ ಒಂದ್ ಸಾರ ಎತ್ತ ನೂತಾಯ ಬಂತೀನಿ ಅನ್ನಿಕ್ ಓಕೆ ಎಂದೈತೆ ನಾನು నేను ಟೋಪನ್ ಎಂಚ ಪಾಡು ಪಂಡ ತಮಿಳ್ picture the heroine ಪಾಡ್ಲೆಕ್ಕ ಪಾಡು picture the heroine ಟೋಪನ್ ದೀಪು ನಾತೆ ಮೀಪು ನಾನು ಗೊತ್ತಾಪು ನೀ ಫಸ್ಟ್ ಟೈಮ್ ಪೊಣ್ಣು ಪಾಡ್ನ ನೆಡ್ತು ಪಾರ್ತಿ ಜನ ಇಕ್ಕದಿಲ್ಲ ಬಿಕ್ಕದಿಲ್ಲ ಪೋಲ್ ಬರಿಕಿದಿ ಕಣ ಮೂಲ್ದಿಲ್ಲ ಅಮೂಲ್ ಆಯ್ತು ಕರೆಕ್ಟಿಲ್ಲ ಸರ್ ನೀ ಎಂಚಿನ ಲೆಪ್ಪು ಲೆಪ್ಪು ಟೈಲರ್ ಲೆಪ್ಪು ಹತ್ತಿರ ಟೈಲರ್ಲ ಬತ್ತೇನಾ ಬತ್ತೀರ್ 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 ಟೈಲರ್ ನಮಸ್ಕಾರ ಹೆಂಗುಳು ಕಾಂಡ 7 ಗಂಟೆ ಶುರು ಬರ್ತದ ಎಂಜಿನ ಪೊಣ್ಣಾಗ ಮೇಕಪ್ ಅಲ್ಪಾರೆ ಏನ್ ತಂದೆ ಇಕ್ಲ ಎಂಜಿನ ಆಟ ಉಂಟು ಪೊಣ್ಣು ಇರಗ ಖುಷಿ ಅವಡತ ಅಣ್ಣ, ಅಣ್ಣ. ನನ್ನ ಫ್ರೆಂಡ್ ಅಣ್ಣ. ಪೊಣ್ಣು ಪೊಣ್ಣು ಅವಳು ಓ ಉಂದು నేను ಆ ರಿಂಗ್ ಮರಲೇ ಪೊಣ್ಣು ಬ್ಯಾಟೆ ಅಣ್ಣದೆ ಪಾಸಾನ್ ಪಾಸಾನ್ ಗೊತ್ತಾಗ ಗೊತ್ತಾಗ್ತಿ ಗೊತ್ತಾಗ್ತಿ ಜನ ಆನ ಕಣ್ಣು ಬಿಡೋದು ನಾನು ಆಯ್ ಗೊತ್ತಾದತ್ತ ಆಯ್ತು ಏನನ್ನು ಕೊನೊಪ್ಪೇನ ಅಂದೆ ಪೊನ್ನಡ ಪಾತೆರಲಿಯ ಪೊಣ್ಣದ ಪಾತೆರೆ ಅಂದಾನೆ ಪೊಣ್ಣ ಬಾಯಿ ಅರ್ಪುಜ ಉಂಟು pin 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 ತಪ್ಪವೆ ಆತ ತಾವು ಪೊಣ್ಣು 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 ಓ? ಪೊಣ್ಣು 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 ಸರಿ ಆಯ್ತಾ ಸರಿ. ಎಸ್ಕೇಪ್ ಎಸ್ಕೇಪ್ ಸಾರ ಸಾ ಒಂದು ಸಾರ ಕೊಡ್ತು ಒಂದು ಸಾರ ಪೊನ್ನನ ಪುದರ್ ಮೋನೆ ಮೂಜಿ ಕಣ್ಣು ತೂಜನುಂಡು ಓಜಿ ಕಣ್ಣು ಎತ್ತನುಂಡು ತಿರ್ಗಾವ್ ತಿರ್ಗಾವ್ ಪುದರ್ ತಿರ್ಗಾವ್ ನಾಚಿ ಕಟ್ಟವನ ಲೆತ್ತರ ಲೆತ್ತರ ಉಲ ಇಲೆತ್ತರ ಏಸು ದೆಪ್ಪುಗನ ಉಲೈಪುರ ಕಂತೊಂದುಂಡು ಲಂಗಪುರ ಜಾರೊಂದುಂಡು ದಕ್ಕಗ ದಕ್ಕಗ ಲಂಗ ದಕ್ಕಗ ಒಯ್ತು ದಕ್ಕಗನ ಲಂಗದೆತ್ತನ ಟೈಲರ್ಗೆ ಡೌಟ್ ಬರ್ಪುಜಾ ಮಾರ್ಲೆಕ್ಕ Monica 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 ಪುದರ್ Monica Monica. ಮೊನ್ನೆ ಪುದರ್ ಮೋನಿಕಾ ಶೋಕದ ಪುದರ್ ಮೋನಿಕಾ ಮಗ ಮೋನೆ ಮೋನಣ್ಣಿ ಹಾ ಮೋನೆ ಅಂದೆ ಅನ್ನೆ ಅನ್ನಿ ಮೋನಣ್ಣಿ ಮಲ್ಲಕ ಪೊನ್ನಗ ಬೇಲೆ ಮೇಸ್ತ್ರಿ ಏ ಇಸ್ತ್ರಿ ಅತ್ತ ಇಸ್ತ್ರಿ ಇಸ್ತ್ರಿ ಪೊನ್ನಿ ಇಸ್ತ್ರಿ ಪೊನ್ನ ಇಸ್ತ್ರಿ ಇಸ್ತ್ರಿ. ಮಗ ಮೇಸ್ತ್ರಿ ಅನ್ನೆ ಹಾ ಮೋನೆ ಅನ್ನೆ ಮೇಸ್ತ್ರಿ ಬೇಲೆ ಅನ್ಪಣಗ ಮೋಲು ಮೆಕ್ತಿ ಸಾಮಿಂದು ಸಿಮೆಂಟ್ ಕೊರ್ಪುಂಡು ಅತ್ತ ಅತ್ತ ಇಸ್ತ್ರಿ ಬಾಡು ಇಸ್ತ್ರಿ ಅದ ಇಸ್ತ್ರಿ ಪೊನ್ನಗೆ ಬೇತದಾಲುಂಡಾ ಏತದಾಲಜಿ ಪೂರ ದೀತಿನ ಅತ್ತೆ ಆಲ್ಪಣ್ಣ ಎಲ್ಲಿ ಒಪ್ಪನಾಗ ಅಲ್ಲ ಕೈ ಕಾರ್ ಬರುತ್ತೆ ಚೊಟ್ಟೆತ್ತು ನಿಂತ ಐಕಾಲ ಈಟು ಕಾಟಿ ದೀತ ಅಂದು. ಎಟೆಟ್ ಜಾಗ ಪೂರ ದೀತ. ಎಡೆ ಧೈರ್ಯ ಸಾಧಾರಣ ಇರಾಗ ಈಟು ಮಲ್ಪೇರ್ನೆ ಉಂಡು ಮಾತ್ರ. ಅಂಚತ್ತು ಪೊಣ್ಣಗೆ ಟ್ಯಾಲೆಂಟ್ ಉಂಡಾ? ಆ ಉಂಡು, ಆ ಮೇಟೊಂಜುಂಡು, ಈ ಮೇಟೊಂಜುಂಡು. ಟಾಯ್ಲೆಟ್ ಆತ. ಟಾಯ್ಲೆಟ್ ಹತ್ತು ಪ್ರತಿಭಾ ಪುರಸ್ಕಾರ. ಓ. ಪ್ರತಿಭಾ ಪುರಸ್ಕಾರ ಆತ. ನತಿಗಲೆ ಅವು ಪ್ರತಿಭೆ ಮಾತ್ರ ಪುರಸ್ಕಾರ ಇಜ್ಜೆ. ಪ್ರತಿಭೆ. ಉಂಡು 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 ಉಂಡು. ಭಯಂಕರ ಮೋಲು ಬಲಿಪ್ಪಾಲು. ಏರ್ನೊಟ್ಟಿಗೆ? ಅಂಚತ್ತೆ ನಮ್ಮ ರನ್ನಿಂಗ್ ರೇಸ್ ಪೂರ ಒಪ್ಪುನ ಆಟಿಡೊಂಜಿ ಕೂಟ ಬೊಕ್ಕ ಗುಡ್ಡಗಾಡು ಓಟ ಹೈಟ್ ಪೂರ ಬಲಿಪಾಲು. ಅಲ್ಲ. ಈರ್ ಪಣ್ಣ ನಂಬರ್ ಮುರ ನಮ್ಮ ಪೂನೆಡ್ ಒಂಜಿ ಆಯ್ತ. ಅಂದಂದು. ಐಟ್ ಮೂಲ್ ಸೆಕೆಂಡ್. ಅಂದ. ಸೆಕೆಂಡ್ ಸೆಕೆಂಡ್. ಏತು ಜನ ಇತ್ತೀರ್? ರಟೇ ಜನ. ಇದೇ ರಡ್ಡು ಜನ ಫಸ್ಟ್ ಅನ್ಪೋತದ ಪಿರೋಡು ಎನ್ನ ಲಂಗ ಬತ್ತೊಂದು ಬುಕ್ ಬರೋದಿಲ್ಲ. ಇತ್ತ ಇದಲ್ಲ ಲಂಗದ ಕೇಂದ್ರ ನಿಕ್ ನಾ ಯಾನ್ ಪೇಮೆಂಟ್ ಕಟ್ ಮಾಡ್ತಂದಿಲ್ಲ ಒರ್ ಮಾಡೋದಿಗೆ ಎತ್ತದ ನಿತ್ತೆ. ಲಾಸ್ಟ್ ಲಾಸ್ಟ್ ಒಂದು ನೂದಾಪು ನಾನು. ಅಂಚತ್ತು ಅಂಚತ್ತು ಪೊಣ್ಣಗೆ ದಾಲ ಸ್ಪೆಷಲ್ ಟ್ಯಾಲೆಂಟ್ ಉಂಡಾ? ಸ್ಪೆಷಲ್ ಟ್ಯಾಲೆಂಟ್ ಉಂಡು. ಸ್ಪೆಷಲ್ ಏರೆಗ್ಲಾಪುಜಿ ಜಗತ್ತಡು ಏರೆಗ್ಲಾಪುಜಿ. ಇದು ಏಳು ಅದ್ಭುತಡು ಒಂಜಿ ಪೊಣ್ಣಗ್ ಭಯಂಕರ ಟ್ಯಾಲೆಂಟ್ ಉಂಡು. ಟ್ಯಾಲೆಂಟ್ ಉಂಡು. ಒಂಜೇ ಪಿನ್ನುಡು ಲಂಗ ಉಂತ ಅದ ಅತ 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 ಅತ. ಇಂಚಿನ ಸರ್ಕಸ ಮಾರಾಯ್ತೆ ನಿನ್ನ ಒಂಜೆ ಪಿನ್ನಿಡ್ ಲಂಗ ಅಂತ. ಅತ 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 ಪಿನ್ನಿಡ್ ಲಂಗ ಅಂತ ಅವಳೊಂದು ಅತ ಅತ ಲಂಗಡಿ ಪಿನ್ ಉಂಟು ನೊಂದು. ಓಕೆ, ಪದ್ಯ ಪುರ ಪನ್ಪೆ. ಪದ್ಯ ಪದ್ಯ ಪನ್ಪೆ, ಪದ್ಯ ಪನ್ಪೆ. ಓ ಓ ಪದ್ಯ. ನಾನು ಪದ್ಯ ಪನ್ಪೆ. ಪದ್ಯ ಪಂಡದು ಎನ್ನ ಬೇರೆ ನಮ್ಮ ಶಿವ ಸರ್ ಅನ್ನ ಅಣ್ಣೆಲ್ಲ ಇರ್ತ. ಅನ್ನಂದು. ಗುರುಕಿರಣ್. ಅಂದು. ಆರೆ ನನ್ನ ಲೆತ್ತಿತ್ತೇರು. ಎಂಜಿನ ಪದ್ಯ ಪಂಡ್ರೆ ಅಂಚ ಯಾನ್ಲಾರ್ಲ ಒಂಜಿನ ಸ್ಟೇಜ್ ಪದ್ಯ ಪಂಡ ಈ ಪಂಡ ನಂಬೈರು ಯಾನ್ಲಾರ್ಲ ಪದ್ಯ ಪಂಡ ಯಾನ್ನ ಸೊರಕಿ ಎಂದು 2000 ಜನ ಲಕ್ಕುದುಂತೇರು. ಒಬ್ಬ 2000 ಜನ? ಹಾ, ಎನ್ನ ಪದ್ಯಗು 2000 ಜನ ಲಕ್ಕುದುಂತೇರು. ಹತ್ತದೆ ಮೋನಿಕಾ ಇವನು 2000 ಜನ ಪಣ್ಣಗ ಲಕ್ಕುದುಂತಡ ಪಂತನ ಪದ್ಯ. ಅಂಚಿನ ಪದ್ಯ. ಓ ಪದ್ಯ. ಅವು ಭಯಂಕರ ಪದ್ಯ. ಯಾನ್ ಪದ್ಯ ಪಂಡ್ರೆ ತಟ್ಟು ರಪ್ಪ 2000 ರಪ್ಪ ಲಕ್ಕುದುಂತೇರು. ಓ ಪದ್ಯ. ಜನಗಣಮನಾದಿ. ಬೊಕ್ಕ ಐಕಲ್ ಹಾಕೋದಂತಂದ್ರೆ ಹುಲ್ಲೇರ ಅವ್ ಪದ್ಯ ನಾವು ಅವ್ರ ರಾಷ್ಟ್ರ ಗೀತೆ ಅವು. ಅಂದ. ಹಾ ಮ್ಯಾಗ ಮರ್ಲಾಗ ಏರ್ ಪೊಣ್ಣೆ. ನೀಯೇ ಪಂತನದ. ಪೇಮೆಂಟ್ ಪಿರ ಕಟ್ಟ ನೀನ್ ಮಣ್ಣು ತೈವ. ಲಾಸ್ಟ್ ನೂತನ ತಿಕ್ಕದು. ఒక ಪದ್ಯ ಬೇತ ಪನ್ಪೆ. ಎನ್ನ ಪಾಲಕಂದು ಆಯ್ನಿ ನಾನು ಸೃಷ್ಟಿ ಮಲ್ತೇನ ಎಸಪಾರ್ದು ಎನನು ಮೂಲು ಲಂಗಡುಂತೇನ ನನ್ನ ದಾನ ದಕ್ಕ ದಕ್ಕ ಲಂಗ ದಕ್ಕ. ನನ್ನ ದಾಳ ವಿಷಯ ಗೊತ್ತ ನಮ್ಮ ದಾಳ ಗುತ್ತಾಪನ ಫಾತಿ ರುಚಿ. ಸರಿಯಾಗಿ ನೆನಪಿದೆ ನನಗೆ. ಇದಕ್ಕೆಲ್ಲ ಕಾರಣ ಈ ನಾಯ್ದ ಮಗಿ. ಮತ್ತೆ ಮತ್ತೆ ಮತ್ತೆ. ಗೊತ್ತಾದ್ರೆ. ಓಕೆ, ಆಕ್ಚುಲಿ ಎಂಕದಾಲ ಪಣ್ಣ. ಇದ್ದೀ ನಾಯ್ದ ಮಗ ಏನಾಲ ಬನ್ಪೇನಾ? ನಾಯಿ ಬನ್ಪುಜಿ. ఒక ನಮ್ಮ ಟಿವಿದ ಮಣಿ ನೆತ್ತೆ ಸ್ಟಾರ್ ಸಿಂಗರ್ ಪದ್ಯ ಪನ್ಪುಂಡು. ಅಂದ. ಮೈಕೋಡು. ಅಂದ್. ಮೈಕೊಡತಾವ ಪದ್ಯ. ಅಂದು ಬೊಕ ಇತ್ತು. ಬೊಕ್ಕ ಇತ್ತು. ಅಂಚ ಮೈಕೋಡು ಪದ್ಯ ಅನ್ಪುಂಡು. ಐಟು ಮೇನ ದರ್ಶನ್ ಪಿಕ್ಚರ್ ಬತ್ತನ ಓಂತಿ ಓಂತಿದ. ಓಂತಿ ಅತ್ಯವ್ ಕ್ರಾಂತಿ ಕ್ರಾಂತಿ. ಕ್ರಾಂತಿದ. ಕ್ರಾಂತಿ. ಲಂಗ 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 ಚಾರ್ದು ಬೂರ್ಂಡ ಬಂಗ ನಲಿಪುನ ಅಮಸರ ಅನ್ಪೊಡ್ತು ಪಿನ್ನುಡುಪ್ಪುನಿ ಮಂಡಡುಪ್ಪ ಸಾಯ್ತು ಬೋತ್ నేను. ಸರಿ ಉಂಟು, ಸರಿ ಉಂಟು. ಅಲ್ಲಂತೆ ಅಂದಿ ಪೊಣ್ಣಗ ಅಬ್ಬೇರ್ಪಂತೆ ಅಂಚ. ಬೊಕ್ಕ ಬೊಕ್ಕ ಏನ್ ಭರತನಾಟ್ಯ ಮಲ್ಪೆ. ಅವು ಬೋಡು ಭರತನಾಟ್ಯ ಬೋಡು. ಭಯಂಕರ ಅಲ್ಲಿ. ಶೆ ಪಂಡದ ಕೆಟ್ಟಿಯ ನನ್ ಮಾರೆ. ದೇಗ್. ಭರತನಾಟ್ಯಡು ಕಾರ್ ಮತ್ತು ಅಗೆಲ ದಿಯರ್ ಉಂಡದ ಪಿನ್ನು ಟಪ್ಪರಟ್ಟು. ಇತ್ತೇನೆ. ಇಜ್ಜಿ, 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 ಸ್ವಲ್ಪ ಅಡ್ಜಸ್ಟ್ ಮಾಡಿ ಇಡು. ನಿನ್ನ ಒಂದು ಕಣ್ಣು ನನ್ನ ಲಂಗದ ಮೇಲೆ ಇರ್ಲಿ, ಇನ್ನೊಂದು ಕಣ್ಣು ಪಿನ್ ಮೇಲೆ ಇರ್ಲಿ. ಆಯ್ತಾಯ್ತಾ. ಲಂಗ ನಿನ್ನ ಜಾರಿದ್ರೆ ಎರಡು ಸಹ ಕಣ್ಣಲ್ಲಿ ರಪ್ಪ ಹೀಗೆ ಮಾಡ್ಬೇಕು, ಗೊತ್ತಾಯ್ತಲ್ಲ? ಆಯ್ತಾಯ್ತು. ಈ ನನ್ನದು ಭರತನಾಟ್ಯದ ಸುರುತ ಸುರುತ step ತುಲೆ. ಎನ್ನ ಭರತನಾಟ್ಯಡು ಕ್ಲಾಸಿಕಲ್ ಆತನ, ಐಡಿಯಲ್ ಆತನ, ಪಬ್ಬಸ ಆತನ. ಅಂದ ಇದಕ್ಕೆ ಶೆಟ್ಟಿ ಆತನ, ಡಿಂಕೆ ಆತನ, ಸೆಣೆ ಆತನ, ನಯನ ಆತನ, ಬೊಕ್ಕ ಪೂರ ಪೂರ ಆತನ ಅಲ್ಲ. ಐಸ್ ಕ್ರೀಮ್ ತಪ್ಪುತ್ತಾರೆ ದೇವು. ಗೊತ್ತಾಜಿ ಮಂಗ ಈ ಲಂಗನೆ ಗೊತ್ತಾಜಿ ನಾನು ಐಸ್ cream. ಮಂಗೆಗೆ ಆತ ತಾಯಿ ಮಂಗೆ. ಭರತನಾಟ್ಯದ ಸುರುತ ಸ್ಟೆಪ್ ತುಲೆ. ಅದೇ ಆಗದಿಂದ ಮೈಕ್ ಕೈ ಕೊಡ್ತಾ ಉಂಟು ಅದು. ಗೊತ್ತು, 8 ನಂಬರ್ ತಿರುಗಿಸಿ ಅದು. ಎಮ್ಮಿಂಗ್ ಅಮ್ಮಿಂಗ್ ಬರ್ಪುನ ಅಮ್ಮಿಂಗ್. ಸಾವು ಕಾರ್ ದೊಂಕುದ. ಕಾರ್ ದೊಂಕುದ ಅಮ್ಮಿಂಗ್ ದಿನ ಕರ್ಮಣ ಸಾಯ್ತು. ಭರತನಾಟ್ಯದ ಸೆಕೆಂಡ್ ಸ್ಟೆಪ್. ಸೆಕೆಂಡ್ ಸ್ಟೆಪ್. ತತ್ತಿನ ತ ತತ್ತಿನ ತ. ತಿಕ್ಕವತ ತಿಕ್ಕವತ. ತಿಕ್ಕದ ತ. ಅಲ್ಲ ಸಾವನ್ ಈಪನ್ ಈಪನ್ ಈಪನ್. ತಿಕ್ಕದ. ತಿಕ್ಕ ತಿಕ್ಕದ ಈಪನ್. ತತ್ತಿನ ತ. ತತ್ತಿನ ತ. ತಿಕ್ಕವತ ತಿಕ್ಕವತ. ನಾನು ಓಡೆ ತಿಕ್ಕವನಿ ತಿಕ್ಕದ ತ. ತಿಕ್ಕದನ ಈಪನ್ ಈಪನ್. ತತ್ತಿನ ತ ತತ್ತಿನ ತ. ಪಿರೋಟ ಸೈಡ್ ಪಿನ್ ರಾಟ ತಿಕ್ಕವ್ಯ ಒಟ್ಟಾರೆ ತಚ್ಚಿ ತಚ್ಚಿ. ಇದು ಲಂಗ ಪಿನ್ನುಡು ಎಂತುದಿನ ಅಂದದ. ಆಂಡ್ ಆಂಡದ. ಆನ್ ಆತಜಿ ಆತಜಿ. ಬೊಕ್ಕ? ಎಂಕ್ ಪೊನ್ನಡ ಅಂತ ಕುಲ್ದು ಮಾತಾಡುಂಡು. ಏ ಕುಲ್ದುದೆ ಪಾತೇರು ನಾಂಡ ತಗೊಂಡು ಹೆಜ್ಜೆಗೆ ಕುಲ್ದು ಪಾತೆರಡಿ. ಕುಲ್ದು ಓಲು ಪೂನೆಡು ಬಾರುಂಡು. ಅವತ್ತು sitting on the bench and chair. What? Chair chair ಕುಲ್ಲರೆ. Chair ಕುಲ್ದು ಪಾತೇನಾಗ ನಾಚಿಗೆಟ್ಟು ನಾನು. ಹೆಜ್ಜೆ ಕುಲ್ದು ಪಾತೆರಡಿ. ಕುಲ್ದು ಪಾತೇರೇನಾ? ಉಂತು ದಾಂಡಲ ಪಿನ್ ಇಂಚ ಮಾರ ಕುಲ್ಲು ನಾಗ ಪಿನ್ ರಪ್ಪರಟ್ವ. ಲೇದ ಪಿನ್ ರಟ್ಟಣ ಪಿನ್. ಅವೇ ಪಿನ್. ಜಸ್ಟ್ ಮಲ್ಪ ಮಾರ ಒಂಜಿ ಕಾಸು ಒಂಜಿ ಏನ್ ಮಾಡುದು ಬತ್ತನೆ ಆಯ್ತಾ? ಸೌಂಡ್ ಹಾಕಲ ಒಂಜಿ ಗಮಟೆ ಪುಟ್ಟಕ್ಕೆ. ಏ ಗಮಟೆ ಪೆಂಚಿನೇಕೆ ಒಂಜಿ ರೌಂಡ್ ಪಾಡ್. ಗೊತ್ತಾಪುಜಿ ಪಾಸ್ ಮಾಲ್ ಪೆಂಚಲ್ಲ. ಹಾ ಒಂಚೂರು ಬಾತೇರೆ. ಹಾ ಪಾತೇರ್ಲೆ ಪಾತೇರ್ಲೆ ಜನ ಕೊಂಚ ಆರ್ ಪಿ ಸೈಪುನ ಕಾಲು ಸಾವು. ಆಯ್ತಲ್ಲ ಆಯ್ತಲ್ಲ. ಆಯ್ತು ನಾನು ಇಂಚಪ್ಪ ನಡು ಮಾರೆ ಕಾರ್ ತಿತ್ತುವಾಡು ಕಾರ್ ತಿತ್ತುವಾಡು. ಕಾರ್ ತಿರ್ತುಪಾಡಿ. ಸರ್ ನಾಚಿಗೆಟ್ಟು ಕಾರ್ ತಿರ್ತುಪಾಡು ಕಾರ್ ತಿರ್ತುಪಾಡು. ಕಾರ್ ತಿರ್ತುಪಾಡ್ನ ತಿರ್ತುಪಾಡಿಯಾ? ಯಾನ್ಲ ತುಪ್ಪು ಚೌಲ್ ಚೌಲಿ ಆಪುಂತ. ಆಯ್ನಿ ಚಡ್ಡೆ ಅಲ್ಲಡ್ಡೆ ಇತ್ತು ಅವಳ ಕಮ್ಮಿದ ಮಾರಿನ. ಆರ್ಲ ನವೀನಣ್ಣೆ ಸುರು ಇಂಚ ತೂ ಒಂದುಲ್ಲೇನೆ. ಬಂಡಾರೆಗೆ ಅರ್ಬೋತ ಮಾತೇರ್ಗತ್ತ. ಪೊಪ್ಪನ ಪೊಪ್ಪನ ಪೊಪ್ಪನ. ಆಕ್ಚುಲಿ ಎನ್ನ ಲಂಗ ಉಂಡತಿ ಅತ ಎನ್ನ ಬಂಗ ಉಂಡತಿ ಏರ್ಡ ಪನ್ಪುಣಿ. ಅಮ್ಮನ ಬಗ್ಗೆ ಅಮ್ಮನ ಅಮ್ಮನ ಹಾಕಿ ಬೊಕ್ಕ ನಿನ್ನ ಅಮ್ಮೆ ಅಂಚಲ್ಲಿ. ಮೋಕೆ ಮರ್ಯಾದೆ ಮರ್ಯಾದೆ ಇರ್ಕೇನು ಅಂತ. ಅವೇ ಮರ್ಯಾದೆ ಇರ್ಕೇನು ಅಮ್ಮೆ ಅಂಚಲ್ಲಿ. பொண்ணு பொண்ணு லெக்கேನು ಅತ್ತ ಸರಿ பொண்ணು பொண்ணு லெக்கேನು. ಕಷ್ಟನಾ ಸುಕ್ಕನ ಕಷ್ಟನಾ ಸುಕ್ಕನ ಆಪ್ಚಿಲ್ಲಿಯ ಇರ್ನ ಅಮ್ಮನು ಇರ್ನ ಅಮ್ಮ ಲೆಕ್ಕನೇ ತೂಪೆ ಇರ್ನ ಪೊಪ್ಪನು ಪಪ್ಪ ಲೆಕ್ಕನೆ ತೂಪೆ ಪಕ್ಕ ಮಾರ್ಲ ರಡ್ಡ ಪೊಪ್ಪ ನಿಕ್ಕೊಂಜಿ ಬೋಡ ಹೆಂಗ್ ಕೊಡ್ಸಿ ಎಂಜೆ ನಂದು ಜಿಲೇಬಿ ಮಾರ್ನೈ. ಕಷ್ಟನಾ ಸುಕ್ಕನ ರಾಜ ಪಲ್ಲೆಕಿರ್ನ ಮಾಲು ಅವತ್ತೇ ನಮ್ಮ ಪಿಜ್ಜಾ ಮಾಲ್ ಫೋರಂ ಮಾಲ್ ಮಹಲ್ ಸೆಂಟರ್ ಪುರಪ್ಪಣತಿ ಡಿ ಮಾರ್ಟ್ ಬ್ರಾಂಚಿನ ಮಾಲ್ ಹೋವು ಇರ್ನಾಂದು. ಎನ್ನ ಫೋರಂ ಮಾಲ್ ಪಲ್ಲಕ ನಿನ್ನ ಎನ್ನ ಚಾಯ್ಸ್. ಗೊತ್ತಾಯ್ತಾ? ಹೋಗ್ಲಾ? ಸೀರೆ ಓಡೆಗಳ ಪೋಲಿ ಡಿ ಮಾರ್ಟ್ಗಳ ಪೋಲಿ ಫೋರಂ ಮಾಲ್ ಪಿಜ್ಜಾ ಮಾಲ್ ಓಡೆಲ ಪೋಲಿ ಓಡಲ ಪೋಲಿ ಲಂಗೊಂಜಿ ಗಟ್ಟಿತ್ನ. ಅಂತ ಅಂತ ಕಷ್ಟನ ಸುಕ್ಕನ ರಾಜ ಈರೆ ನನ್ನ ಮದಿಮೆ ಅಪ್ಪ ಪಂಡರತಿ ಮದಿಮೆ ಬೊಕ್ಕ ಈರೆಂಕ್ ಬೇಲೇರ್ದು ಬನ್ನಗ ದಾದ ಕಣಪಾರು. ಯಾನಿಕ್ ಬಿರಿಯಾನಿ ಕನಪೆ. ಬಿರಿಯಾನಿ ಕೊಡ್ಚು ಅವು ಎಲ್ಲೂ ತಿಕ್ಕೊಂಡು ಹೆಂಗ್ ಕೊಂಚ ಕ್ವಾರ್ಟರ್ ಕಲ್ನೆ ಹಂಚತ್ತಿ ಎಂಕತ್ತು ಮಗ ದೈವಕ್ಕೆ తీಯರ್ ದೈವ ದಿಯರ್. ಅವನು ದೈವ ಭಕ್ತಿ ಪುರ ಬೋರ್ಡ್ ನಂಗೆ ಬರ್ಬೋಡು. ಒಂಜೆಲ್ಲ ದೈವ ಬರ್ಜಿಂದ ಯಾನ್ ಪರ್ಪೆ ಅತ್ತ ತುಂಬ ಕೊರ್ಪೆ. ಯಾನ್ ಬರ್ಪೆ ಅಂದು. ಕಷ್ಟನ ಸುಕ್ಕನ ಯಪ್ಪ ಲಂಗದ ಬಂಗ ಏಡ ಪನ್ಪ ರಾಜ ಅಪ್ಪ ದಾದಾ ಅವ ಅಲ್ಲಿ ವಾಯ್ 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 ಮಾಯ್ ಮಾಯ್. ವಾಯ್ ವಾಯ್ ಇದು ನಮ್ಮ ಮದಿಮೆ ಬೊಕ್ಕ ದಾದನ ಉಂಡಿಗೆತ್ತೆ ರಾತ್ರಿ ರಾತ್ರಿ ದಾದೆವು. ಅವು ಫಸ್ಟ್ ನೈಟ್ ಫಸ್ಟ್ ನೈಟ್. ಅವು ಬೊರ್ಚಿ ಅವು ಬೊರ್ಚಿ ಫಸ್ಟ್ ನೈಟ್ ಬೋಡು. ಈ ಲಂಗ ಬತ್ತೊಂದು ಫಸ್ಟ್ ನೈಟ್ ಬಚ್ಚಪ್ಪ ದಾಯ ನರಕೌಸಿ ಚಿಚ್ಚಿಪುರ. ಅವು ಇರಗ್ ಫಸ್ಟ್ ನೈಟ್ ಆಂಡ ಎಂಕ್ ಅವೇ ಲಾಸ್ಟ್ ನೈಟ್ ಅವು ಬೊರ್ಚಿ ಅವು ಬೊರ್ಚಿ ಅವು ಫಸ್ಟ್ ನೈಟ್ ಬೋಡೆ. ಬೊರ್ಚಿ ಬೊರ್ಚಿ ಫಸ್ಟ್ ನೈಟ್ ಬೇಡ. ಫಸ್ಟ್ ನೈಟ್ ಬೇಕು ಬೇಡ. ಬೇರೆ ಜೋಕುಲಿ ಕಣೆ ಚೊರೇನೆ ನಿನಗೆ ಏಕೆ ಅಕ್ಷರ ನಾಟ ಫಸ್ಟ್ ಬೇಡ. ನೈಟ್ ನೀವು ಫಸ್ಟ್ ನೈಟ್ ಬೊರ್ಚಿ. ಫಸ್ಟ್ ನೈಟ್ ಬೋಡೆ ಫಸ್ಟ್ ನೈಟ್ ಬೋಡು. ಸಯ್ಯಡು ಬೋಡು ಬೋಡು ಪಾಡು ಉಪ್ಪಾಡು ಉಪ್ಪಾಡು. ಏತ್ ಬೋಡು. ಏತ ಬೋಡೆ ನೀನ ನಿನ್ನ ಪುಲಿಯ ಮರ್ನಲಕ ಫಸ್ಟ್ ನೈಟ್. ಫಸ್ಟ್ ನೈಟ್ ಇಪ್ಪಡು ಅಪ್ಪ ನಾನು ಒರ್ತೆ ಬರ್ಪು ಜಂಕ್ ಬೋಡಿಗೆ ಹಾಪುಂಡು ಯಾನೆ ನಮ್ಮಲ್ಲೇ ಬರ್ಪೆ. ಯಾನ ಬಗ ನಿನ್ನ ಪೊಪ್ಪಲ್ಲ ದರ್ಬ. ಅವು ಎಡ್ಡೆ ಅದು ಎಂಚಿನ ನಮ್ಮ ಒಂಜಿ ಟೀಮ್ ಮಕ್ಕಳು ಒಂಜಿ ಟೀಮ್. ಎಂಜಿನಕ್ಕೆ ಎಂಜಿನಕ್ಕೆ ಲೂಡೋ ಕೊಬ್ಬೇರೆ. ಇತ್ತೆ ಯಾನ್ ಈತ್ ಪೂರ ಖರ್ಚು ಮಲ್ತು ಮದುವೆ ಆಪಿನ ಲೂಡೋ ಕೊಬ್ಬೆರ್ನೆ. ಏ ನನ್ನ ಮದ್ವೆ ಲೂಡೋನೇ ಗೊಬ್ಬಡ ಅದತ್ತೆ ನಮ್ಮ ಪುರ್ಸೋತ್ರ ಕವರ್ ಪೂರ ಗೆಂತದ ఒక ಲೂಡೋ ಗೊಬ್ಬ. ಅವೇ. ಆಜಿ ಮೂಜಿ ಒರ್ಂಬ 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 ಉಪ್ಪಡ ಗೊತ್ತಾಪ ಬೊಕ್ಕ ನಮಕ ಒಂದು ಮದಿಮೆ ಅದು ತಿರ್ಗೊಂದು ಇಡೆ ಗೋಕರ್ಣ ಗುಬಾರ್ಗ್ ಪೂರ ಪೋಯಾರುಂಡತಿ. ಅಂದ ಅಂದ ಪಂಡ ಅಮ್ಮೇನ ಅಮ್ಮೆ ತೀರ್ನಾಗ ಪಿಂಡ ಬುಡ್ತು ಜಂಚ ಪೀರಾ ಬಿಟ್ರೆ. ಅತ್ತ ಗೋಪೇರ್ರಿ ಕಂಡನಿ ಪೊಡಿತೀನಿ ಖುಷಿ. ಪಿಂಡನಿ ಬಡಿತಿ ಉಪ್ಪಾರ್ಗ್ ಪಿಂಡ ಬಿಟ್ರೆ ಒಪ್ಪಡೆ ಮಾರಿ ಏರಾಲಂಜಿ ಮದಿಮೆ ಅದು ಉಪ್ಪಾರ್ಗ್ ಪೋಪೇರಾ ಹನಿಮೂನ್ ಪೋಪುನು. ಹನಿಮೂನ್ ಹನಿಮೂನುಗು ಹನಿಮೂನುಗು ಅವು ಹನಿಮೂನ್ ನಮ್ಮ ದೂರ ಪೋಯಿ. ಹನಿಮೂನುಗು ನಮ್ಮ ಕಾಶ್ಮೀರ ಅಂತಿ. ಹೌದೇ? ಅವು ಅಲ್ಪ ಐಸ್ ಬುರ್ನಾಗ ಲ್ಯಾಕ್ ಆಪುಂಡು. ನಿಜ? ಐಸ್ ಬುರ್ನ ಪುರ ಲ್ಯಾಕ್ ಆಪುಂಡು. ಆಯೆ ಕಾಶ್ಮೀರ ಪೋತೆ ಎಂದಿತ್ತ ಕಾತ್ರಾಸ್ದ ಬಸ್ ಸ್ಟ್ಯಾಂಡ್ ಮುಟ್ಟಲ್ಲ ಎತ್ತುನ ಎಂಕತೆ ಆಯ್ ಪನ್ಪುನು ಕಾಶ್ಮೀರ ಐಸ್ ಬುರ್ನುಗೆ ಮೂಲು ಪಿನ್ನು ತತ್ತದ ಲಂಗೆ ಹಬ್ಬ ಬುರ್ನುಂದು ಹೆಂಗ್ ಬರ್ತಿತ್ತು. Katraj bypass bus ಕುಳ್ಳು ಗಾಂಧಿ sleeper coach. Sleeper coach ಇಂಚ ಮೇಲೆ ಪಾಡೋದು ಬೋಪು ಲೇ ಲೇ ಲೇ. ಆತ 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 ಈ ಕೊರಪುನ ಎನ್ಮೂನುದು ಮುಳಿ ಆನು ಮೂಲು ಉಳಾಡಿ ಏತು ಬೇನೆ ತಿನ್ನೊಂದಿಲ್ಲ ಮಾರಿ. ಏರ್ ಬನ್ನಿ, ಏನ್ ಮಾಡೋದು? ಒಂದು ಏಳು ತೈವ ಕಮ್ಮಿ ನಿನ್ನ ಯಾಕೆ ಎಂಕ್ ತಾಳ ಇಷ್ಟ ಆತ ಏಳು. ನಾ ಏಳು ಮತ್ತೊಂದು ಟಿ ಟಿ ಬಾರ ಅಂತ. ಅರೆ, ಹೆಚ್ಚು ಕಡಿಮೆ ಹೌದಾ ನಿಗಲ? ಆತ ಆತ ಎಂಗ್ಲ ಪೇಮೆಂಟ್? ಅವೆಗಳು. ಅತ್ತಿ, ಇತ್ತ ನಮ್ಮ ಮದಿಮೆ ಆಪುಂಡತಿ, ನಮಕ್ ಜೋಕುಲ ಆವ? ಆಪುಂಡು ತಾನೆ ಅವಂದೆ. ಆವ. ಆಪುಂಡು. ಹಾಗೆ ದಾನೆ ಆತ ಧೈರ್ಯ ಕೆಂಕೆ ಧೈರ್ಯ ಜಾಗ. ಎಂತ ಧೈರ್ಯ ಅವನು. ಆವ್ ಆವ್ ಆಯ್ಕೆ ಫರಕೆ ಮೀನ್ ದೀಕ. ಪರಕೆ ದೀಪುಣ. ಪರಕೆ ದಿಯರ ಜೋಕುಲೆಗ ಅವಳು ಆಟಗೊಬ್ಬ ಅವನತ್ತು. ಆತಿಜಿ, ಇತ್ತ ನಮ್ಮ ಸಯ್ಯರ ಆಯ್ ಕೊಂಚ ಅರ್ಪೋದ ಪಾತ್ರೆ ಖುಷಿ ಆಪ. ಒಂದು ಒಂದು ದಾತು ಗೊತ್ತಿಲ್ಲ, ಇತ್ತೆ ಮದಿಮೆ ಆದ್ ನಮಕ್ ಜೋಕುಲ ಆಪುಂಡತಿ. ಒಂದು ಆ ಪೊಣ್ಣು ಬಾಲ ಅಂಡ ಚಿಂಪು ದೀಕ ನಮ್ಮ. ಒಂಜಿ ಆ ನಾಂಡ. ಆಣ್ ಬಾಲ ಅಂಡ ಟೆಂಪ ದೀಕ. ಉದರ್ ಟೆಂಪ. ಟೆಂಪಲ್ ಓಲ್ ದೀಪುನ. ಇಜಿನ ಎಂಜ ಅಲ್ಪ ಗೊತ್ತುಂಡು, ಇಜಿನ ಪೊಣ್ಣು ಬಾಲ ಅಂಡ ನಿಮಿಷ ದೀಕ. ಒಂಜಿ ಆ ನಾಂಡ. ಗಂಟೆ ದೀಕ. ಅಶೋಕ್ ನಮ್ಮ ಫ್ಯಾಮಿಲಿ ಒಟ್ಟಿಗೆ ಅವಳು. ಇಜಿನ ಇರಿದ ಇರಿತ ಆಪರೆ ಜಪ ನೋಡು, ಇಜಿನ ಕೆಟ್ಟ ಪೋತುಂಡು ಒಂಜ ಶಿವಶರಣ್ಣ ಪ್ಯಾನ್. ಇಜ್ಜಿ, ಯಾನಪ್ಪ ಯಾನಪ್ಪ? ಆಪರ. ಅರೆ ಅರೆ. ಅರೆ ನತ್ತು ಮರೆ, ನೀನು ನೀನು ಆಪೆ. ಇಜಿನ ನವೀನಣ್ಣ ನಾ ಪ್ಯಾನ್. ಓ ಯಾ ನೀನ ಆಪೆ. ದಾಪಂಡ ತುಳು ಪ್ರ ಕಲ್ಪೆರೆ ಎಡ್ಡ ಪಂಚವರ್ಣದ ನಾಡು ಕುಂಚದ. ಇತ್ತ ಈ ಪನ್ಪ ಶಿವಸರಣ್ಣ ಆಪೆ ನವೀನಣ್ಣ ಆಪೆ ಅಂದ್ ಅಕ್ಕಲ ಆಪೆರ ಅನ್ನು ಸುರುಕಿ ಈಕೇನು. ಅಲ್ಲ, ಈ 35,000 ಕೊರ್ನೆಟ ಹಾಕ ಒಕ್ಕಲ್ಲ ಕೊಂದು. ಶಿವಶರಣಿಗೆ ಮೆಸೇಜ್ ಮಾಡ್ತೀರಿ ಕೂಡ. ಎಂಜಿನ ಅಂದೆ? ಎನ್ನ ಸೌಂದರ್ಯ ಸುದು 10,000 ಗೂಗಲ್ ಪೇ ಮಾಡ್ತೀರಿ. ಅರೆ ಗೊತ್ತು, ಟೀ ಟಿ ನಮ್ಮ ಬಂಗುಡು ಬಯಸು. ಮಲ್ತೇರ್ನ ಮಲ್ತೇರು. ಆತಜಿ ಆತಜಿ, ಇದು ಪೂರ ಬಾತೆರ್ದ ಆತಜಿ. ಇರುವ ಇರುವ ಕೊರ ಪೆರತುಕ ಮುಲ್ತೇಜ್ ಪ್ಲೇನ್ ಕಿಸ್ಕೋರ್ ಕರೆ. ಆತಜಿ. ಇನ್ನೆಂದು ಬಕ್ಕೊಂಡತೆ ಎಂಕ್ ಯಾನ ರೀಲ್ಸ್ ಪ್ರ ಮನ್ಪೆ. ಅಲ್ಲ. ರೀಲ್ಸ್ ಮಲ್ಪೆ. ಓ reel. Reels dance ಮಾಡ್ಕೊಡುದ pin ಪೋ. ಇನ್ನು ಅವಕ ದಾಯನಿಕ. ಆಂಗ್ಲ ಸೈಡ್ ಪಂದನದ ಬಲ್ಲಿದಿ ಬಲ್ಲ ಇದೆ ಬಲ್ಲ ಇದೆ ಬಲ್ಲ ಈ ಬಲ್ಲ. ಯಾನ್? ಏನ್ ರೀಲ್ಸ್ ಮಲ್ಪೆ. ರೀಸ್ ಮಲ್ಪ, ರೀಸ್ ಮಲ್ಪ. ರೆಡಿ ರೆಡಿ, ಅದು ಅವು ಮಲ್ಪ ಒಂದು ಒಂದು ಟಾಮ ಟಮ್ ಟಮ್ Tom ಟಮ್ ಟಮ್. Tom ಟಮ್ ಟಮ್. ಅವು ಉಂಟು. ಅವನು ಸೋಕುಂಡು Tom ಟಮ್ ready ಟಮ್. ಆಯ್ತಾ? ರೆಡಿ ಆಯ್ತಾ? ಟಾಮ ಟಮ ಟಮ ಟಮ್ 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 ಟಾಮ ಟಮ ಟಮ್ ಟಮ್. ರೆಡಿ. ಒಂದು ಟಮ್ ಟಮ್ ಆತು, ಒಂದು ಟಿವಿದ ಟೆಮ್ ಟಮ್. ಈ ಪತ್ತಿ ಪನ್ಪತ. ಅಪ್ಪನ್ಪೆ. ಏಪ ಪದ್ಯ ಬಂದ್ರೆ ಕಲ್ತಂದೆ. ಆಡ ನಾಟಕದ ಪಂತಿ ಜನ. ನಾಚಿ ಗಟ್ಟೆ. ಪತ್ತಿ ಪನ್ಪೆ. ಓ ಪದ್ಯ. ಪದ್ಯ ಪನ್ಪೆ. ಪನ್ಪೆನ್ ಪದ್ಯ ಪನ್ಪೆನ್ ಪದ್ಯ ಪದ್ಯ. Ready ready. Ready ready ಪದ್ಯ. Okay ready. ಓ ಪದ್ಯ. Ready. Ready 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 ಯಾವ ಪದ್ಯ ಅನ್ಪೆ. ರೆಡಿ. टिप टिप वर्षा पानी. Dance dance. टिप टिप पानी ने आग लगी. ಯಾವ ಯಾವ? ಯಪ್ಪ, ಯಾ ನೋಡಿ ಮರಳಾಸ್ಪತ್ರೆ ವೈದ್ಯನ ಮಾರ್ರೆ. ಒಂದು ಟಿಪ್ಪು ಟಿಪ್ಪು ವರ್ಷ ನಂದು ಒಂದು ಟಪ್ಪು ಟಪ್ಪು ವರ್ಷ ಹೆಕ್ ನರಕದ ನಿನ್ನ ಮುಸುಂಟು ಸಾಯ್ತು ಹೋತ್ನ. ಆಡದ ಕಿಚ್ಚಕ. ಆ ಆತಜಿ ಆತಜಿ, ಎಂಗ್ ಪೊನ್ನಡಂತ ಪರ್ಸನಲ್ ಪಾತೆರ ಉಲಾಯಿಡಿ. ഇതിൽ അങ്ങനെയല്ല ഉള്ളിലല്ല കൊണ്ടിട്ട് പെണ്ണ് കിടക്കുന്നത് മുണ്ട തീരെ മോനെ ആർച്ചില്ല നിനക്ക്. ಬೋರ್ಡು ಪಂಡ ತಾತಿ. ഇതില്ല ഈ പിരാന്തില ഓനി ഈ ഓൾ ഉളை പാത്തിര വല്ലി അഞ്ചാ. ಉಲಾಯ್ ಪಾತೆರ ಉಂಡು ಬೋರ್ಡ್ ಎಂಕ್. ಏ ಇದೆ ಅಂಚೆ ಮಾತ್ರ ರಿಚ್ಚಿ ನೀ. ಉಳೈ പിടിച്ച് പാത്തിരണ്ണ സസ്പെൻസ് ലീക്ക് ആപ്പണു. ಹಲೋ ಹಲೋ, ಏತು ಕೊರಪ? ಮುನ್ನೂತ್ತೈವ. ಪಿರ ಬಣ್ಣಗ ಡಬಲ್ ಕೊರಡ ಆಪುನಮ್ಮ. ಹಿಂಗ್ ಬರ್ಪುನ ಧೈರ್ಯ ಇಚ್ಚ. ಯಾಲ್ಲ ಬರೋಟ? ಎಂಚ? ಯಾಲ್ಲ ಬರೋಟ? ಎಂಗ್ಲ ಎಂಜ ಪ್ರೈಮರಿ ಜೋಕುಲ ಶೈಕ್ಷಣಿಕ ಪ್ರವಾಸನ ಓಡೆ ಯಾನ್ಲ ಬರೋಡ ಯಾನಿತ್ತ ಉಲಾಯ್ ಪೋದು ಬಿದಾಯ ಬರ್ಪಡೆ ಡೌಟ್ ಉಂಟು. ಎಂಗ್ ಪಿಂಡದ ಧೈರ್ಯ ಇತ್ತು ಮರಿ. ಏ, ಓ, ಓ, ಮಾರಿ. ಏ, ಓಯ್, ಓಯ್, ಓಯ್. ಆ ಎಲ್ಲ ನಾಟಕ ಎಂಕ್ ನಿನ್ನ ಎಂಚಿನ ಆಯನ ಅವಸ್ಥೆ ಅಂಚ ಅಪ್ಪಣಿತ ದಾದಾ ಮಿದುಗುಲೈ ಪೊಟ್ಟಿ ತೆಂಜೆ ಬುಡುವೆ ತಾಯಿ. ಹಾಯ್ ಬುಡುವೆನಾ? ಆಗೆಲ್ಲ ನಾಟಕ ಉಂಡಾ? ಎಲ್ಲ ನಾಟಕ ಉಂಡು ಆಯ್ತು, ಎಲ್ಲ ಬರ್ಪುಲಾಕ ಇಜ್ಜಾದ ಮಾರ. ಒಂದ್ ನಿಮಿಷ, ಒಂದ್ ನಿಮಿಷ, ಒಂದ್ ನಿಮಿಷ. ಆ ಉಲೈ ಸಾಮೆ ದಡ್ಡಿ ಒತ್ತಿಯಮ್ಮೆ ಅಂತ ಸೌಂಡ್ ಗಿಂಡ ಡಬ್ಬ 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 ಬಡ ಬಡ ಅಂತ ಸೌಂಡ್ ಗೇಣದುಂಡು. ಹೆಚ್ಚಿನ ಅಂಶ ಇನ್ನು ಆಂಡೆ ಲಗಡ್ದು ಎತ್ತೇನು. ಮೋಣ, ಮೋಣ, ಓವನ ಮರಳಿ ಬಾರ ಮೋಣ ಎತ್ತಿ ಎಂದು ಟೈಲರ್ ಟೈಲರ್ ಆ ಮರ್ಲಾಗಿ ಏಸ ಬಾರ್ಜೆ ಪೆರ್ಚಿ ಕಟ್ಟ ಸಾಲ ಆಗಿಲ್ಲ. ಬಾಡಿಗೆದ. ಮರ್ಲಾಗ ವೇಷ ವಾಟ್ಪಾದ ಪೆರ್ಚಿ ಕಟ್ಟೈನ. ಈ ಇದೇ ಬತ್ತನ ಪೊಣ್ಣುಲ್ಲ ಅಲ್ತ ದೆಪ್ಪನಾಗ ಮೇಲ್ ಬೂಡ್ದು ಈ ಪೆರ್ಚಿ ಕಟ್ಟನಾಗ ನಿಕ್ಕಾಪುನ. ಅವೇ ಒಂಜಿ ಕಾರಣ ಈ ನನ್ನ ಪೊಣ್ಣುಲ್ಲ ಮೇಲ್ಗ್ ಮೂರೇ ಬಲ್ಲಿ ಅಂಚಿನ ಪೆರ್ಚಿ ಕಟ್ಟರೆ ಬಲ್ಲಿ ಬಂದೆ ನೀ ಕಾಯನ್ ವೇಷ ವಾಟ್ಪ ತರ್ಪತಿನಿ ಗೊತ್ತಾಡ ದಾಯಿಗೆ. ನಾ ಈ ಇಂಚಿನ ಬೊಚ್ಚಂದ ಬೇಲೆ ಮಲ್ತದೆ. ಈ ಎಡೆಡ್ಡ ಟೈಲರ್ ನಕ್ಲ ಪೂರ ಮರ್ಯಾದೆ ಒಂದುಂಡು ಗೊತ್ತಾಡ. ಈ ತೂಲ ಒಲಾಲ್ ನಮ್ಮ ತುಳುನಾಡು ಪೂರ ತೂಲ ಒಲಾಲ್ ಟೈಲರ್ ಅಂಚ ಪೆರ್ಚಿ ಕಟ್ಟುವೇರ ಅಕ್ಲಿಗೆ ಅಕ್ಲ ಇನ್ನೊಂಜಿ ಮರ್ಯಾದೆ ಉಂಡು. ಆಂಡ ಇವತ್ತೆ ಓವರ್ ಮಲ್ತಂದು ಇತ್ತ. ಅವೇ ಒಂಜಿ ಕಾರಣವು ನಿನ್ನ ಪೆರ್ಚಿ ಉಂಟೋಡೊಂದು ವೇಷ ಬರ್ಪಾಯಿ ಮಲ್ತನಕ್ಕೆ ಮಾತ್ರ ಬೇಜಾರ್ ಮಲ್ಪೊಡ್ಚಿ, ನನ್ನ ಮಾತ್ರ ಅಂಜ ಮಲ್ಪೊಡ್ಚಿ. ಸೀದಾ ಟೆನ್ಷನ್, ಸೀದಾ ಪೋಪೆ. ದೂರ ದೂರ ಟೆನ್ಷನ್ ನೋಡಿ ಬಾರಿಗೆ. ನೇ ಕುಡನಿ ಪೊಣ್ಣು ಇನ್ನು ಬೋಡ ಇಲ್ಲಕ್ಕೆ ಬಾ. ಮೋಣ, ಮೋಣ, ಮೋನಿಕಾ. ಮೋನಿಕಾ. ಮರಳಿ ಬಾರ ಒರಿದಿನ ಪುರ ಓಂಡು ಮೋಣ. ನಿನ್ನ ಮುನ್ನುದೇನು ಪತ್ತೊಂದು ದಾದ ಶೋಕಾತ್ರ ತಂದು ಶೋಕದ್ದು. ಒರಿದಿನ ಪುರ ಓಂಡು ದಾದೇವು ಚೈನಿ ಕೈ ನಿದೀದು ಪೋತಿದ್ದೇನೆ ಸಾ. ಅತ್ಯ ಒರಿದಿನ ಪುರ ಓಂಡು ಮೋಣ. ಎಂಚ? ಒರಿದಿನ ಪುರ ಓಂಡು. ಒರಿದಿನ ಆನ ಅರ್ಪು ಕೂಲಾಡಿ ಆನು ಒರಿದಿನೇ ಬಂಗೋಡು ಮಾರ. ಬಲತಲಿ ಪಾಲೆ ಬಂಜಿ ನಿಲ್ಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ, ಬಲೆ ತಲಿಪಾಲೆ ಪಾ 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 ಪಾ, ಬಲೆ ತಲಿಪಾಲೆ ಪಾ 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 ಪಾ. ಕಲಾಶ್ರೀ ಕುಡ್ಲ ಖುಷಿ ಆತರ ಬಂದು ನಿಕಲ್ಲ ಕೈ ತಾಟಿಯ ಪನೊಂದುಂಡು ಅಚ್ಚದ್ರ ಕುಡ್ರ ಕೇನೋಡು ತೀರ್ಪು ಕೇನೋಡು ದುಂಬು ಪೊಲಬು. ಪ್ರದ್ವಿನ್ ಕುಂದರ್ ಪುಳಲಿ. ನಿರಂಜನ ಕೊಂಡಾನ. ಸಂದೀಪ್ ಶೆಟ್ಟಿ ರಾಯ್. ಮನೀಶ್ ಶೆಟ್ಟಿ ಸಿದ್ದಗಟ್ಟೆ. ತೀರ್ಪು ಎಂಚಾತ ನಿಕೇನಗ ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್. ಸಂದೀಪ್. Yes sir. ಒಂದು ಸ್ಕಿಟ್ ಸಂದೀಪ್ ಎಡ್ಡಾತನ. Thank you. ಈರೊಂಜಿ ಸ್ಟೇಜಿಗೆ ಬಂದಾಗ ಒಂಜಿ ಮ್ಯಾಜಿಕ್ ಬೇತೆ. ಬೊಕ ಈರ್ನ ಡೈಲಾಗ್ ಡೆಲಿವರಿ ಸ್ಟೈಲ್ ಪ್ರತಿಯೊರಿಯನ್ನ ತೆಲ್ಪೊಂದೆ ಬುಡ್ಪುಂಡು. ಉಂದುಲ ಎಡ್ಡೆ ಆತನ. ಈರ್ನ ಆವಡ್, ನಿರಂಜನ್ ಆವಡ್, ಪ್ರದ್ವಿನ್ ಆವಡ್, ಮನೀಶ್. ಮಾತ ಶೋಕ್ ಆತನ. ಐಕ್ ತಕ್ಕ ನಿಕ್ಲೆಗ ಮ್ಯೂಸಿಕ್ ಹಿಡ್ದು ಬೋಡಿತಿನ ಸಪೋರ್ಟ್. ಮ್ಯೂಸಿಕ್ ಸಹಕಾರ ಕೊಡ್ತಿన్నారు ಪ್ರವೀಣ್. ಪ್ರವೀಣ್, ಪ್ರವೀಣ್ ಬತ್ತಂಡ ನಿಕ್ಲ ಟೀಮ್ ಫುಲ್ ಆಗಿ ಆ್ಯಂಡ್ ಸಂದೀಪ್ ಎಡ್ಡೆ ಆತಂಡು. ಮಾತ್ರ ಬೂರು ಬೂರ್ದು ತೆಲ್ತಿ ಲೆಕ್ಕ ಆಯ್ತು. ಈರ್ನ ತೆಲ್ತೊಂದಿತ್ತನು ನಾರ್ಮಲ್ ತೆಲ್ಕೆ ಇತ್ತನು. ಈ ಬೂರು ಬೂರ್ದು ತೆಲ್ಪುನ ಬಂಜಿ ಬೇನೆ ಆದ ತೆಲ್ಪುನ ಅಂಚಿನ ಸಂದೀಪ್ನ ಲೆವೆಲ್ ಬತ್ತಚಿ. ಮಾತ್ರ ಎಡ್ಡೆ ಆತನ, ಎಡ್ಡೆ ಆತನ. ಓವರ್ ಆಲ್ ವೆರಿ ಗುಡ್. ಬೊಕ ನಿಕಲ್ನ ಈ ಟ್ರಾವೆಲಿಂಗ್ the ನಿಕಲ್ನ 12 hours 14 hours ನಿಕಲ್ ರೋಡ್ ಹಿಡಿತಾರೆ ಬತ್ತದ ಸೀದಾ ಸ್ಟೇಜಿಗೆ ಮಿತ್ತಾರನಲ್ಲ. It was a great thing. ಆ ಎನರ್ಜಿ ನನ್ನೆಲ್ಲ ಒಂದರೆ it's good. All the best. ಸ್ವಲ್ಪ ಸಂತೋಷ ಅಣ್ಣ ಕರೆಗೆಂಜಣ್ಣ. ಲಾಯ್ಕ್ ಆತಂಡು ಟೈಲರ್ನ ಬೊಕ್ಕ ಅಕ್ಕೆನ ಲಂಗ ಅವುಲ ಲಾಯ್ಕ್ ಆತಂಡು. ಮಾತೆರ್ಲ ಇತ್ತು ಇತ್ತೆ ಇವನಿ ಪೀರ್ ನಿಕುಲು 5 ನಿಮಿಷ ದುಂಬು ಬತ್ತದಲ್ಲ ಈತ್ ಪ್ರಯತ್ನ ಬತ್ತದ ಅವೇನು ಐನಾತ್ ಬೊಕ್ಕಲ ಮಿತ್ತುಕೊಂಡ್ರೆ ಪ್ರಯತ್ನ ಬತ್ತಾರೆ ನಿಕುಲು. ಮಾತೆರ್ನಲ ಆ್ಯಕ್ಟಿಂಗ್ ಲಾಯ್ಕ್ ಆತಂಡು. All the best. ಸೊಲ್ಮೆಲು. ಮೊಕಲೆಗ್ ಇನಾಮು ತಿಕ್ಕೊಂಡ ಇಜ್ಜ ಒಬ್ಬಕ್ಕ ಗೊತ್ತಾಪುಡು. ಅಂಡ ಪ್ರತಿ ಕೂಟದ ಕಲೆಗ್ ಕೊರ್ಪಿಲಕನೆ 35,000 ರೂಪಾಯಿ ಕೊರೊಂದುಲ್ಲ. ಈ ಒಂಜಿ 35,000 ಕೊರೊಂದುಲ್ಲೆರ್ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್. ಕರುಣಾಕರ್ ಶೆಟ್ನ ಮುತಾಲಿಕದ ಮೆಕಾಯ್ ಸಂಸ್ಥೆದಕುಲು ಈ ಒಂಜಿ 35,000 ಕೊರೊಂದುಲ್ಲೆರ್. ಈ 35,000ದ ಚೆಕ್ ಕೊರೆ ನಮ್ಮ ಬಂಟರ ಸಂಘ ಪುಣ್ಯದ ಮಹಿಳಾ ವಿಭಾಗದ ಗುರುಕಾರ್ತಿ ಆಯಿನ ಚಿತ್ರ ಸುಲತಕ್ಕ ಅಂಚನಾರ್ನ ಯಜಮಾನ್ರು ಸತೀಶ್ ಅಣ್ಣೆ ದಯದಿದ್ದು ಬಲೆ. ಮಧ್ಯ ಗೊತ್ತು ಕರುಣಾಕರ್ ಶೆಟ್ರಿ ಮೆಕಾಯ್ ಪನ್ನಂಚಿತ್ತಿನ ಸಂಸ್ಥೆಯನ್ನು ಕಟ್ಟಿದ್ದೀನಿ. ಅಂತಾರಾಷ್ಟ್ರೀಯ ಮಟ್ಟಡು ಬುಲೆ ಒಂದುಂಡು, ಪುದರ್ ಮಲ್ತೊಂದುಂಡು. ಸಾಮಾಜಿಕವಾದ, ಧಾರ್ಮಿಕವಾದ, ಶೈಕ್ಷಣಿಕವಾದ ಪ್ರತಿಯೊಂದು ಕ್ಷೇತ್ರದ ಮಲ್ಲ ಮಟ್ಟದ ಸಹಕಾರವನ್ನು ಕೊರೊಂದು ನಂಚಿತ್ತಿನ ಕರುಣಾಕರ್ ಶೆಟ್ರನ ಮೆಕಾಯ್ ಸಂಸ್ಥೆ ಹಿಡ್ದು ಈ ಒಂಜಿ 35,000 ಸೊಲ್ಮೇಲೆ ಮೆಕಾಯ್ ಸಂಸ್ಥೆಗೆ ಅಭಿನವಂದಿನ ಕಲಾವಿದರಿಗೆ ಕೊರನೆ ಸೊಲತಕ್ಕ ಕಂಚನೆ ಸತೀಶ್ ಅಣ್ಣ ಕಂಚನೆ ತೀರ್ಪು ಕೊರನೆ ತೀರ್ಪುಗಾರರಿಗೆ ನಮ್ಮ ಮಾತ ಪ್ರಾಯೋಜಕರಿಗೆ ಐಡ್ಲ ವಿಶೇಷವಾದ ಪೂನೆದ ಮಾತ ಸಂಘ ಸಂಸ್ಥೆದ ಕಲೆಗೆ ಐಡ್ಲ ವಿಶೇಷವಾದ ಒಂಜಿ ಕಲೆ ಬುಲೆ ಒಡಂದಂಡ ಸಹೃದಯರೊಂದು ಬೋರ್ಡ್ಗೆ ಎಡ್ಡೆ ಮೋಕೆದ ಇದು ಈ ಕಲಾವಿದರನ್ನು ಬುಲೆಪಾಂದು ಚಿತ್ರ ಮಾತ ಸಹೃದಯ ಬಂಧುಲೆಗೆ ಒಂಜೇ ಪಾತ್ರೆ ಸೊಲ್ಮೇನ್ ಬನ್ನೊಂದು ನಿನ್ನೆ ಕೇಳಿದಾಗಪ್ಪ ಸೊಲ್ಮೇನ್. ಬಲತಲಿ ಪಾಲೆ ಬಂಜಿ ನಿಲ್ಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ, ಬಲತಲಿ ಪಾಲೆ ಪಾ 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 ಪಾ, ಬಲತಲಿ ಪಾಲೆ ಪಾ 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 ಪಾ. ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲು ಪತ್ತೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್. ಈ ಲೇಸುಗೆ ಬಲದಿಂಜಾದೇರು Sun premium refined sunflower oil, Santosh two star rice Bhadravati, Citadel developers. ಬಲತಲಿ ಪಾಲೆ ಬಂಜಿ ನಿಲ್ಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲತಲಿ